ಹಾಯ್ ರಾಜೀವ್ ಅಕ್ಕ, ನಮಸ್ತೆ. ಲೈವ್‌ಗೆ ಸ್ವಾಗತ. ಅಂಚಲ್ಲ ರಾಜೀವ್ ಅಕ್ಕ ಅವನ ಸಾಂಡೆ ಇರ್ನ ದಾದ ಸ್ಪೆಷಲ್ ಇನಿ ಬರ್ನಾವ್ ಲೇಟ್ ಆಂಡಿ. ಇನಿ ಒಂಚೂರು ಲೇಟ್ ದಾನಿ ಅಂದಂದು ಇನಿ ಒಂಚೂರು ಲೇಟ್. ನಾಗೇಶ್ ಅಣ್ಣ ಜೈ ಶ್ರೀರಾಮ್. ಭಲೆ ಭಲೆ ನಾಗೇಶ್ ಅಣ್ಣ ಅವನ ಸಾಂಡ ಲೈಕ್ ಕೊರ್ಲೆ. ಇನಿ ಒಂಚೂರು ಲೇಟ್ ಆಂಡ್ ರಾಜೀವ್ ಅಕ್ಕ. ಕಾತೊಂದಿತ್ತೆ ಅಂದೇ ಕಾತೊಂದಿತ್ತಾರ. ಓಹೋ ಕಾತೊಂದಿತ್ತಾರ. ಒಂಚೂರು ಲೇಟ್ ಆಂಡ್ ಅಂಡಲ್ಲ ಬತ್ತೀನಿ. ಅವನ ಸಾಂಡಿ ಅವನ ಸಾಂಡ್ ಎಂಕ್ಲೆ ಕಜಿಪ್ಪು ಪಪ್ಪಾಯ್ ಕಜಿಪ್ಪು. ರಾಜೀವ್ ಅಕ್ಕ ದಾದ ಕಜಿಪಿನಿ ನಾಗೇಶ್ ಅಣ್ಣಗ ದಾದ ಮೂಜಿ ಜನ ಉಳ್ಳಾರ ಇರುದು. ಅವು ದಾದೆ ಇನಿತ ಲಾಗ್ಡ್ ನರೆ ಪಂಡ್ ದಾದೆ ನರೆ ಪಂಡ ಒಂಜಿ ಬೂರು ಆಯ್ತ ಬೂರು ಡಾಪ್ನವು ಮಣ್ಣದ ಅಡಿಟಿ ಬೂರು ಇಪ್ಪುನು. ಇರಗ್ ವೆಜ್ಜ ಬಸಳೆ ಕಜಿಪ್ಗೆ ಓ ನಾಗೇಶ್ ಅನ್ನ ಗಿನಿ ಅಂಜಿ ವೆಜ್ ಬಸಳೆ. ಸತೀಶ್ ಚಂದ್ರ ಸರೋಜ ಪೂರ ಓಲ್ಲೆರು. ಸತೀಶ್ ಅನ್ನೆ ಒಂಜಿ ಮೆಸೇಜ್ ಮಲ್ತೇರು ಲೈವ್ ಇಜ್ಜ ಇನಿಂದು ಒರೇ ರೀಪ್ಲೈ ಮಲ್ತು ಜಪ ಲೈವ್ ಸ್ಟಾರ್ಟ್ ಮಲ್ತಾ ಆತುಂಡು. ಬರ್ವೇರಿತ್ತೇನೆ ಎಂಕುಲು ಬತ್ತಿನ ಲೇಟ್ ಆತೆ. ಮಾಲ್ ಬೋಡ ಪನೊಂದುಲ್ಲೇರು ನಾಗೇಶ್ ಅನ್ನ ಇಪ್ಪಡು ನಾಗೇಶ್ ಅನ್ನ ಚಲಿ ಅತ್ತೆ ಅಂಚ ಮಾಲ್ ಇಪ್ಪಡು ಚಳಿ ಉಂಡತ್ತೆ ನೀ ಮಾಲ್ ಬರಾಡಿರ್ನ ಯಾನ್ ಸುರು ತೂಪಿನಿ ಅವು ಒಂದೇ ಇರು ಊರು ಬರ್ನಗಿರೇಗ ಒಂಜಿ ಪಾರ್ಸೆಲ್ ಮಲ್ಪುಗ ಒಂಜಿ ಪಾರ್ಸೆಲ್ ಮಲ್ಪುಗ ಅವೇ ಭವ್ಯ ಓಲ್ಲೆರು. ಭವ್ಯ ಬೈ ಆತನತ್ತೇನಿ ಅಲ್ಲಿ ಉಲ್ಲಲ್ಲಿ ಅಲ್ಪ ಚರಪಟಿ ಇಪ್ಪಡು ಅಂಚಿ ದೂರನ ಇಪ್ಪಡು ದಾನಿ ಲೇಟ್ ದೂರ ಪೋದಿತ್ತಾರೆ ದೂರಲ್ಲ ಪೋತುಜಿ ರಾಜೀವ್ ಅಕ್ಕ ದೂರಲ್ಲ ಪೋತುಜಿ ಯಾನ್ ಬರ್ ನಾನೇ ಚೂರು ಲೇಟ್ ಅಂಚ ಆ ಮಾಲ್ ಬತ್ತನತ್ತ ಚಲಿಕೊಂತ ಎಡ್ಡೆ ಹಾಪುಂಡು ನಾಗೇಶ್ ಅನ್ನ ಮಾಲ್ ಇತ್ತಂಡ ಚಲಿಕೊಂತ ಎಡ್ಡೆ ಹಾಪುಂಡು. ಚಂದ್ರವತಿ ಅಕ್ಕನ ಒಂದು ಚಂದ್ರ ಅನ್ನೆ ಹಾಯ್ ಹಾಯ್ ಚಂದ್ರ ಬ್ರದರ್ ಹಾಯ್ ಹೇಗಿದ್ದೀರಾ ಚಂದ್ರ ಬ್ರದರ್ ಎಂಚೊಲ್ಲರಿ ಲೈವ್ ಫಸ್ಟ್ ಬತ್ತೀನಿ ಅವ್ರನಿ ಬೈದಾರ ದಾದ ಗೊತ್ತುಜ್ಜಿ ಲೈಕ್ ಕೊರಿ ಜಡಂಜಿ ಲೈಕ್ ಕೊರ್ಲೆ ಒನಸಾಂಡೆ ಇರ್ನ ದಾದ ಸ್ಪೆಷಲ್ ಇರೇಗ ನಾಗೇಶ್ ಅನ್ನ ಚಳಿ ಉಂಡೆ ಅವು ಪಿಂಟು ಬರ್ಚಿ ನಾಗೇಶ್ ಅನ್ನ ಅವು ಕೋಲ್ಡ್ ಆಪುಂಡು ನಾಗೇಶ್ ಅನ್ನ ಪಿಂಟು ಬರ್ಚವೆ ಕೋಲ್ಡ್ ಆಪುಂಡಿ. ಸತೀಶ್ ಅನ್ನೆ ಬತ್ತೀರ ಹಾಯ್ ಲೈಕ್ ಕೊಡ್ತೇವೆ ಬಂದ್ರೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅನ್ನ ಇರು ಮೆಸೇಜ್ ಮಾಡಿ ರತೆ ಲೈವ್ ಇಜ್ಜ ಅಂದು ತುಯ್ಯ ಅನ್ನ ಅಪ್ಪಗ ಲೈವ್ ಸ್ಟಾರ್ಟ್ ಮಲ್ತೊಂದಿತ್ತಿನ ಅತ್ತೆ ವೈನ್ ಏರೆಗ್ಬೋಡು ವೈನ್ ಸತೀಶ್ ಅನ್ನ ಎಂಚಲ್ಲ ರೀ ಒನ ಸಾಂಡೆ ಇರ್ನ ದಾದ ಸ್ಪೆಷಲ್ ಸತೀಶ್ ಅನ್ನ ಟೆಟ್ಟಿ ಏನಿಲ್ಲ ಸತೀಶ್ ಅನ್ನ ಇರ್ ನರೆ ತಿಂತಾರತೆ ಕಮೆಂಟ್ ಮಾಡ್ದಾರತ ನರೆ ತಿಂತೆ ಅಂದು ಅದೇ ರಾಜೀವ್ ಅಕ್ಕ ಕೇಂಡೇರು ಅವು ಬಂಡದ ಅಂಚ ಬಂಡದ ಅದ ಅಂದು ಕೇಂಡೇರು ವೈಟ್ ಮರಾಠ ಆಪುನಿ ಕೇಂಡೇರು ರಾಜೀವ್ ಅಕ್ಕ ಟೀ ಕೇಕ್ ಸ್ಯಾಂಡ್ ಬ್ಯಾಕ್ ಕಿಚನ್ ಅವೇರು ಮಾರ್ರೆ
ಫ್ರೆಂಡ್ಸ್ ಎಲ್ಲ ಸ್ಪೆಷಲ್ ಅಂದರು. ಜಿಲೋಸ್ ಆಯಿತು. ಏನು ಬ್ರದರ್ ಸಿಸ್ಟರ್ ಇರು ಅವ್ರು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ. ಅವ್ರನ್ನ ಪುದರ್ಲ ಹೋದರೆ ಭಾರಿ ಕಷ್ಟ ಉಂಡು. ನಾಗೇಶನ್ನ ಥ್ಯಾಂಕ್ ಯು. ನಂದಿನಿ ಹಾಲು ಹಾಯ್ ಸತೀಶ್ ಅನ್ನ ಪನಂದುಲ್ಲೇರು ನಾಗೇಶನ್ನೇ ಸತೀಶ್ ಅನ್ನ ಹಾಯ್ ಪನಂದುಲ್ಲೇರು. ಯಾನೇನಿ ಲೈವ್ ಇಜ್ಜಿ ಅಂದು ಕೋಡೆದ ಲೈವ್ ಕೇನೊಂದು ಇತ್ತೆ ನಿಗುಲು ನಿಗುಲು ಲೈವ್ ಮಲ್ಜಿಂಡ ಮಂಡೆ ಬೆಚ್ಚ ಆಪುಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಅಂದೆ ಮಂಡೆ ಬೆಚ್ಚ ಆಪುಂಡು ಈ ಚಲಿಕ್ಕಲ ಸತೀಶ್ ಅನ್ನ ಮಂಡೆ ಬೆಚ್ಚ ಆಪುಂಡು ಈತು ಚಲಿಕ್ಕಲ. ಲೈವ್ ಇಜ್ಜಿಂದು ಕೋಡೆದ ಲೈವ್ ತುಕೇನೊಂದು ಇತ್ತಾರೆ ಇರು. ಓಹೋ ಲೈವ್ ಮಲ್ತಿದ್ದಿನ ಮಂಡೆ ಬೆಚ್ಚ ಆಪುಣಿಗೆ ಸತೀಶ್ ಅನ್ನ ಗಂದೆ. ನಮಸ್ಕಾರ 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 ಪನಂದುಲ್ಲೇರು ನಾಗೇಶ್ ಅನ್ನ ಇರೆಗ್ಲ ನಮಸ್ಕಾರ. ಹಾಯ್ ನಾಗೇಶ್ ಅನ್ನ ಭಾರಿ ಚಳಿ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಮಾಲ್ ಕಟಪುಡಿಯರತ್ತೆ ಸತೀಶ್ ಅನ್ನ. ಹಾಯ್ ನಾಗೇಶ್ ಅನ್ನ ಚಳಿಗೆ ಜೋರುಂಡಿಗೆ ಚಳಿ. ಸತೀಶ್ ಅನ್ನ ಈರ್ನಾರ ತಿಂತಾರತ್ತೆ ರಾಜೀವ್ ಅಕ್ಕಗೆ ದಾದ ಅಂದೆ ಗೊತ್ತುಜಿಗೆ. ಹಾಯ್ ಸತೀಶ್ ಪನಂದುಲ್ಲೆ ರಾಜೀವ್ ಅಕ್ಕ. ಯಾಲ್ನ ಕಾಪುವೆ ನಿಗ್ಲೇನ ಲೈವ್ಗೂ ಪನಂದುಲ್ಲೆ ರಾಜೀವಿ ಅಕ್ಕ ಅಂದೆ. ಇನ್ನಂಚೂರು ಲೇಟ್ ಅಂಡ್ ಅವೇ ಸಾರಿ ಒಂಚೂರು ಬರ್ನಾಗ ಲೇಟ್ ಅಂಡ್ ಮಾರೆ ಅಂಚ ಲೈವ್ಲ ಲೇಟ್ ಅಂಡ್. ಅಂಚ ಪೂರ ಸತೀಶ್ ಅನ್ನ ಲೈವ್ ಇಜ್ಜಿನ ಪನ್ಪವೇ ಲೈವ್ ಇಜ್ಜಿನ ಪನ್ಪೆ ನನ್ನ ದುಮ್ನಾನೆ ಪನ್ಪುನ್. ಮದಿಮೆ ಅಲೆ ಸತೀಶ್ ಅನ್ನ ಪನಂದುಲ್ಲೇರು ನಾಗೇಶ್ ಅನ್ನೆ ಚಳಿ ಅಂಡ ಮದಿಮೆ ಹುಡ್ಗಿ. ಅವು ದಿನಲ್ಲ ಪಾತೆರ್ದು ಒಂಜಿ ದಿನ ಪಾತೆರ್ಜಿಂದ ಎಂಚಲ ಆಪುಂಡು ಪನಂದುಲ್ಲೇರು. ಅವು ದಿನಲ್ಲ ಪಾತೆರ್ದು ಒಂಜಿ ದಿನ ಪಾತೆರ್ಜಿಂಡ ಎಂಚಲ ಆಪುಂಡು ಪನ ಆರೆಗ ಆಪುಂಡಿಗೆ ಪಾತೆರ್ಜಿಂಡಲ್ಲ ರಾಜೀವಿ ಅಕ್ಕ. ಹಾಯ್ ರಾಜೀವಿ ಅಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಕೋಡೆ ಬೇಗ ಬಂದ್ ಮಲ್ದರ ಲೈವ್ ಪನಂದುಲ್ಲೆ ರಾಜೀವಿ ಅಕ್ಕ ಇಜ್ಜಿ 9:30 ಆತು ನಂದು ಬೊಕ್ಕ ಜನ ಐತಿ ಜತೆ ಅಂಚೆ ಬೊಕ್ಕ ಬಂದ್ ಮಲ್ತೇನೆ. ತಹೇರ್ತ್ ಹುಸೇನ್ ಹಾಯ್ ಪನಂದುಲ್ಲೇರು ಹಾಯ್ ಹುಸೇನ್ ಬ್ರದರ್. ಈಗಲ ಫಸ್ಟ್ ಟೈಮ್ ಲೈಕ್ ಬರ್ತೀನಿ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚಿಜಾರೊಂಜಿ ಲೈಕ್ ಕೊರ್ಲೆ ಮಾತಾರ್ಲೆ ಏರ್ಪುರ ಲೈಕ್ ಕೊರ್ಚಿಜಾರೊಂಜಿ ಲೈಕ್ ಕೊರ್ಲೆ. ಪಾತೆರ್ಜಿಂಡ ಆಪುಂಡು ಪನ್ನಿ ಹತ್ತು ಪನಂದುಲ್ಲೆ ಪಾತೆರ್ಜಿಂಡ ಆಪುಂಡು ಪನ್ನಿ ಹತ್ತ ಇರು ಯಾನ್ ಪಾತೆರ್ಜಿಂಡ ಆಪುಂಡು ಪನ್ನಿ ಅಂದು ತೂಯಿಲೆ ಕಾಂಡೆ ಇಂಕ್ ರಾಜೀವಿ ಅಕ್ಕ. ಒಂಜಿ ದಿನ ಪಾತೆರ್ಜಿಂಡ ಬೋರ್ ಆಪುಂಡುಗೆ ಅಂದೆ. ಪೊನ್ನು ನಾಡ್ದು ಮದಿಮೆ ಎಂಚ ಆಪುನಿ ಯಾನ್ ಪೊನ್ನು ನಾಡಂದೆ ಮದಿಮೆ ಎಂಚ ಆಪುನಿ ಯಾನ್ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಒಂಜಿ ದಿನ ಪಾತೆರ್ಜಿಂಡ ಬೋರ್ ಆಪುಂಡು ಅತೆ ರಾಜೀವಿ ಅಕ್ಕ. ನೆಕ್ಸ್ಟ್ ವೀಕ್ ಒಂಜಿ 2 ದಿನ ಲೈವ್ ಇಜ್ಜ ತೋಜುಂಡು ಮಾರ್ರೆ. ಮದ್ಮೆ ದಾಯಿಗೆ ಸಿಂಗಲ್ ಎಡ್ಡೆ ಪನಂದುಲ್ಲೆ ರಾಜೀವಿ ಅಕ್ಕ. ಫ್ರೀ ಉಪ್ಪೊಲಿ ಅಂದಂದು ಮದ್ಮೆ ದಾಯಿ ಗತೆ ಸಿಂಗಲ್ ಎಪ್ಪೊಡು ಫ್ರೀ ಇಪ್ಪೊಲಿ ಮದ್ಮೆ ಅಂಡ ಪೊಕ್ಕಡೆ ಮಾರ ಕಿರಿಕಿರಿ. ಯಾನು ಲೈವ್ ಇಜ್ಜಿಂಡ ಕೋಡೆದ ಮುರಾಣಿದ ಲೈವ್ ತೂಪುನು ಪನಂದುಲ್ಲೇರು ಸತೀಶ್ ಅನ್ನೆ. ಓಹ್ ಅಂಚ ಇನಿ ಲೈವ್ ಇಜ್ಜಿನ ಕೋಡೆದ ಮುರಾಣಿದ ಲೈವ್ ತೂಪರ ಇರು ಅವನ್ ಕೇರೋ ಒಂದು ಕುಲ್ಲುನ ಸತೀಶ್ ಅನ್ನ. ಮದ್ಮೆ ಆಯ್ಬೊಕ್ಕ ಅವು ಟೆನ್ಷನ್ ಎರೆಗು ಬೋಡು ಪನಂದುಲ್ಲೇರು ರಾಜೀವಿ ಅಕ್ಕ. ಅಂದು ಸತೀಶ್ ಅನ್ನೆಲ್ಲ ಪನಂದುಲ್ಲೇರು ಸಿಂಗಲ್ ಎಡ್ಡೆ ರಾಜೀವಿ ಅಕ್ಕ ಪನಂದುಲ್ಲೇರು ಅಂದು ಸಿಂಗಲ್ ಆದ ಮಿಂಗಲ್ ಇಪ್ಪೊಲಿ ಅಂದು ಸತೀಶ್ ಪನಂದುಲ್ಲೇರು ರಾಜೀವಿ ಅಕ್ಕ. ಅಂದು ಕೇನೊಂದು ಕುಲ್ಲುನು ಅಂದ ಸತೀಶ್ ಅನ್ನ ಕೇನೋ ಒಂದು ಕುಲ್ಲುನತೆ
ಬಾಬಾ ನಗಲ್ ದಾದ ಅಲ್ಪೇರಿ ಜಾಲ್ಡ್ ತಿರ್ಗೊಂದುಲ್ಲೆರ ಬಾಬಾ ನಗ್ಲೆ ಚಲಿಕ್ದಾಲ ಉಂಡ ಅಂಗಿ ಉಂಡ ಸತೀಶ್ ಅನ್ನ ಇಂಚಿನ ಚಳಿ ಮಾರೈತೆ ಐನ್ ಜನ ಉಲ್ಲಾರು ಐನ್ ಜನ ಸತೀಶಣ್ಣ ಪನಂದುಲ್ಲೆರ್ ಇತ್ತೆ ಎಂಕ್ ರೋಡುಗ್ಲ ಗುಡ್ಡೆಗ್ಲ ಪೋಲಿ ಮದ್ಮೆ ಆಂಡ ಬುಡ್ಪೆರ ಪುರ ಗುಡ್ಡೆಗ್ ಪನೊಂದುಲ್ಲೆರ್ ಅಂದ ಅಂದಿ ಮದ್ಮೆ ಆಂಡ ಬುಡ್ಪುಜೆರ್ ಸತೀಶ್ ಅಣ್ಣ ಗುಡ್ಡೆಗ್ಲೆಜಿ ರೋಡುಗ್ಲೆಜಿ ಇಲ್ಲಡೆ ಎಪ್ಪುಡು ನಾಗೇಶ್ ಅನ್ನ ಎಂಕ್ ಟೆನ್ಷನ್ ಇಜ್ಜಿ ಎಂಕ್ ಜೋಲಿ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ನಾಗೇಶ್ ಅನ್ನಗ್ ಟೆನ್ಷನ್ ಇಜ್ಜಿಗೆ ಜಾಲಿಗೆ ಎಂಜಾಯ್ ಜಾಲಿ ಲೈಫ್ ನಾಗೇಶ್ ಅಣ್ಣನ ಅವ್ರ ಮದ್ಮೆ ಆಂಡ ಟೆನ್ಷನ್ ಪಂಡೆರ್ ತೈಕೊನಿ ನಾಗೇಶ್ ಅನ್ನೆ ಅರೆ ಟೆನ್ಷನ್ ಇಜ್ಜಿ ಜಾಲಿ ಇಂದು ನಾಗೇಶ್ ಅಣ್ಣ ಒಂಜಿ ಲೈಕ್ ಮಲ್ತೆರ್ ಸತೀಶ್ ಅನ್ನೆ ಕಾಸು ಕಲಿ ನಾಗೇಶ್ ಅಣ್ಣ ಕಾಸು ಕಾಲಿಯ ಜಾಲಿ ಕಾಸು ಕಾಲಿ ಅತೆ ಜಾಲಿ ಮಲ್ಪರ ಪಂಡ ಕಾಸು ಕಾಲಿ ಅಪ್ಪು ಜಾಲಿ ಕಿಸೆ ಪೂರ ಖಾಲಿ ರಾಜೀವ್ ಅಕ್ಕ ದೂರ ಪೋಯರ್ ಅಂತ ಗೊತ್ತುಜ್ಜಿ ಮಾರ್ರೆ ಎಂಕ್ ಕಾಸು ಕೊರ್ಪೆ ಪಂತಾರ ಪೂರ ಖಾಲಿ ಮಲ್ತಾರೆ ಕಾಸು ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣ ಕಾಸು ಕೊರ್ಪೆ ಪಂತಾರೆ ಗೆತೆ ಇರ್ ಪೂರ ಖಾಲಿ ಮಲ್ತಾರೆ ಕಾಸು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಬಿ ಹ್ಯಾಪಿ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಬಿ ಹ್ಯಾಪಿ ಹ್ಯಾಪಿ ನನ್ನ ಯಾನೆ ಇರೆಗ್ ಕೊರೋಡು ಅಂದು ಕಾಸು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ನಾಗೇಶ್ ಅಣ್ಣ ಕತೆ ಸತೀಶ್ ಅಣ್ಣ ಆರ್ ಪೂರ ಖಾಲಿ ಮಲ್ತೆರ್ ನನ್ನ ಈರೆ ಕೊರೋಡು ಆಪುನ ಅಂದು ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ಇರೆಗಿನಿ ಟೆಟ್ಟಿಯ ನಾಗೇಶ್ ಅಣ್ಣಗೆ ಬಸಳೆಗೆ ರಾಜೀವ್ ಅಕ್ಕಾಗ್ಲ ವೆಜ್ಜಿಗೆ ಇರೆಗ್ ದಾದಾ ಸತೀಶ್ ರ ಕಾಸು ಜಾಸ್ತಿ ಉಂಡು ಡಾ ಒಂತೆ ಇಂಚಿ ಕೊರ್ಲೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಸತೀಶ್ ಅಣ್ಣ ಇಡ ಕಾಸು ಜಾಸ್ತಿ ಇತ್ತಂಡ ಜಾಸ್ತಿ ಉಂಡುಗೆ ಒಂತೆ ಕಾಸು ರಾಜೀವ್ ಅಕ್ಕ ಕೊರೋಡ್ಗೆ ಅವೆ ಸತೀಶ್ ಅಣ್ಣ ನಾಗೇಶ್ ಅನ್ನೆ ಕಾಸು ಕೊರ್ಪೆರ ಅಂದು ಯಾನ್ ಮದಿಮೆಗ್ ರೆಡಿ ಆವುಡು ಅತೆ ಗಮ್ಮತ್ ಆವು ಅತೆ ಅನ್ನ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ನಾಗೇಶ್ ಅನ್ನೆ ಕಾಸು ಕೊರ್ಪೆರಂದು ಸತೀಶ್ ಅನ್ನೆ ಮದಿಮೆಗ್ ರೆಡಿ ಆವುಡ್ಗೆ ಗಮ್ಮತ್ ಆವು ಅತೆ ಅನ್ನ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ದಾನಿ ವಾಯ್ಸ್ ಬ್ರೇಕ್ ಅವು ದಾಲೆಜ್ಜಿ ರಾಜೀವ್ ಅಕ್ಕ
ಚೂರು ಬ್ರೇಕ್ ಅಂಡು ನಾನು ನಾ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ನಾನು ನಾ ಕೊರ್ಕ ರಾಜೀವಿ ಅಕ್ಕ ಇರೆಗ್ ಕೊರಂದಿನ ಕಾಸು ಎಂಕ್ ದಾಯಗ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ರಾಜೀವಿ ಅಕ್ಕ ಕೊರ್ಪೆರ್ಗೆ ಅವೆ ಇರೆಗ್ ಕೊರಂದಿನ ಕಾಸು ಎಂಕ್ ದಾಯಗ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ನೋ ನೋ ಟೆನ್ಷನ್ ಲೈಫ್ ಅಂತರೇ ಕನ್ಫ್ಯೂಷನ್ ಮನಸ್ಸಿದ್ದರೆ ಸಾಕು ಎಲ್ಲೆಲ್ಲೋ ಸಾರ್ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ನೋ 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 ಟೆನ್ಷನ್ ಲೈಫ್ ಅಂತಾರೆ ಕನ್ಫ್ಯೂಷನ್ ಮನಸ್ಸಿದ್ದರೆ ಸಾಕು ಥ್ಯಾಂಕ್ ಯು ಡಿಯರ್ ಬ್ರದರ್ ಸತೀಶ್ ಪನಂದುಲ್ಲೆರ್ ರಾಜೀವಿ ಅಕ್ಕ ರಾಜೀವ್ ಅಕ್ಕ ಕೇನ್ಲೆ ಯಾರು ಕೊರ್ಪೆರವೆ ವೆಲ್ಕಮ್ ರಾಜೀವ್ ಅಕ್ಕ ಪನಂದುಲ್ಲೆರ್ ಸತೀಶ್ ಅನ್ನೆ ಸತೀಶ್ ಅಣ್ಣ ಚಳಿ ಉಂಡಾ ಇನಿ ಚಳಿ ಉಂಡೆ ಸತೀಶ್ ಅಣ್ಣಂಚಿ ಒಡೆಗ್ ಬೋತೆರ್ ಪೂರ ಗೊತ್ತುಜ್ಜಿ ಸತೀಶ್ ಅಣ್ಣ ಬರ್ನನಿ ಲೇಟ್ ಆತ ಅಂಚ ಪೂರ ಒಡೆ ಬೋತೆರ ಗೊತ್ತುಜ್ಜಿ ಚಳಿ ಕಮ್ಮಿ ಉಂಡು ಕಮ್ಮಿ ಉಂಡ ಮಾರ ಇಂಚಿ ಜಾಸ್ತಿ ಉಂಡು ಸತೀಶ್ ಅಣ್ಣ ಚಳಿ ಅಂಚಿ ಕಡಿಮೆನಾ ಮಾರೆ ಇಂಚಿ ಚಳಿ ಜಾಸ್ತಿ ಉಂಡು ಮಾರೆ ಜೋರುಂಡು ಚಳಿ ಇಂಚಿ ಮಲ್ಲ ಚಳಿ ಉಂಡು ಸತೀಶ್ ಅಣ್ಣ ನಂಚಿ ಕಡಿಮೆನಾ ಮಾರೆ ಅವಲಿ ದೇವರು ವರವನ್ನು ಕೊಟ್ರೆ ನಾನಿನ್ನೆ ಕೋರುವೆ ಚೆಲುವೆ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ದೇವರು ವರವನ್ನು ಕೊಟ್ರೆ ನಾನಿನ್ನೆ ಕೋರುವೆ ಚೆಲುವೆ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಎನ್ನ ವನಸಾಂಡ್ ಸ್ಪೆಷಲ್ ಮೀನ್ ಬಾಬಾ ನಗಲು ಜಾಲ್ಡ್ ಉಲ್ಲೆರ್ ಅಮ್ಮ ಜತೊಂದೆರ್ ಯಾನ್ ಜಾಲ್ಡ್ ಉಲ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದೆ ಇನಿ ಮುಲ್ಪ ಚಳಿ ಜೋರ್ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ರಾಜೀವಿ ಅಕ್ಕ ಅಲ್ಪ ಚಳಿ ಜೋರುಂಡಿಗೆ ಅಂಚಿ ಬರ ಚಳಿ ಕಡಿಮೆ ಐತಿ ರಾಜೀವಿ ಅಕ್ಕ ಕೋಡೆ ಬಾರಿ ಚಳಿ ಮಾರ್ರೆ ಕೋಡೆ ಬಾರಿ ಚಳಿ ಇತ್ತುಂಡ ಇನಿ ಕಡಿಮೆನಾ ದೇವರು ವರವನ್ನು ಕೊಟ್ರೆ ನಾನಿನ್ನೆ ಕೋರುವೆ ಚೆಲುವೆ ಬಂಡೆ ರೈಕ್ ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಎನ್ನ ಚೆಲುವೆ ಒಲ್ಪ ಉಂಡಾ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣನ ಚೆಲುವೆ ಒಲ್ಪ ಉಂಡಾ ಪನೊಂದುಲ್ಲೆರಪ್ಪ ಸತೀಶ್ ಅನ್ನೆ ಲಾಯ್ಕತೆ ಸತೀಶ್ ಉರಿದಿ ಊರುಡು ಲಾಯ್ಕತೆ ಸತೀಶ ಊರುಡು ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಬಾಂಬೆ ಡೆಡ್ಡೆ ಆಪುಜಿ ರಾಜೀವಿ ಅಕ್ಕ ಇರಗ್ ಪಗೇಲ್ಡು ಊರಿಗೆ ಬತ್ತು ರಾತ್ರಿ ಬಾಂಬೆ ಪರ ಆಪುಜೆ ಅಂಚ ಲಾಯ್ಕ ಅಂಡ ಊರುಡು ರಾಜೀವಿ ಅಕ್ಕ ಊರುಡು ಲಾಯ್ಕ್ ಬಂಡಾರತ್ತೆ ಇರ ಪಗೇಲ್ಡು ಊರು ಬರ್ಪಿನಿ ಬೈಯಾಡ್ ಬಾಂಬೆ ಹೋಪುನ ಅಂಚ ಆಪುಜೆ ನಾಲ್ಕು ಜನ ಉಲ್ಲೇರಪ್ಪ ಪಾತೇರ್ಜರ್ ಬೇಗ ಬೇಗ ಪಾತೇರ್ಲಿ ಬಲೆಗೆ ಸೇರುಲ್ಲರು ಬಲೆ ಸಪೋರ್ಟ್ ಮನ್ಪ್ಲೆ ಲೈವ್ ಗೊತ್ತದು ಅಂದ್ ನನ್ನ ಅಂಚನೆ ಮಲ್ಪುಗ ಬಂದಿಲ್ಲ ರಾಜೀವಿ ಅಕ್ಕ ಓಕೆ ಓಕೆ ಎಡ್ಡೆ ಅವು ಬೊಲ್ಪಕ್ಕೆ ಬಿದ್ದಾಡ್ಲೆ
ಊರುಗು ಬಲೆ ಬೈಯಾಡ್ ಪೋಲೆ ಎಲ್ಲ ಲಂಚನೆ ಬಲೆ ಎಲ್ಲಂಜಿಲ ಬಲೆ ಅಂಚನೆ ಡೈಲಿ ಇಪ್ಪಾಡು ಖುಷಿ ಆಪುಂಡ ತೆರೆಗ್ ಊರುಗ್ಲ ಪೋಯ್ಲೆಕ್ ಆಪುಂಡು ಬಾಂಬೆಗ್ಲ ಪೋಯ್ಲೆಕ್ ಆಪುಂಡು. ಅಂಚ ಆವಂದ ರಾಜೀವಿ ಅಕ್ಕ ಆವತ್ತೆ ಪೋಪಿನ ಬರ್ಪಿನ ಖರ್ಚು ಇರ್ತೂಲೆ ಓಕೆ ಪನೊಂದುಲ್ಲೆ ರಾವಿಯೇ ದಾನೆ ತೂಕ ಖರ್ಚತ್ತೆ ಖರ್ಚು ತೂಕಪ್ಪ ಇರೊಂಜಿ ಖರ್ಚು ಚೀಟಿಡು ಬರೆದಿತ್ತಲ್ಡ ತೂಪೆ ನಾವೇನು ಊರ್ಡು ದಾದ ಎಡ್ಡೆ ಚೂರು ಎಡ್ಡೆ ಅಂಡ ಹಾಲ್ ಮಲ್ಪರೆಗ್ ಮಸ್ತ್ ಜನ ಉಲ್ಲೆರ್ ಪನೊಂದುಲ್ಲೆರ್ ಸತೀಶನೆ ತೂಲೆ ರಾಜೀವಿ ಅಕ್ಕ ಕರೆಕ್ಟ್ ಬಂದಿರ ಊರುಡು ದಾದ ಎಡ್ಡೆ ಚೂರು ಎಡ್ಡೆ ಅಂಡ ಹಾಲ್ ಮಲ್ಪರ ಮಸ್ತ್ ಜನ ಉಲ್ಲೆರ್ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ತೆಲ್ತೊಂದುಲ್ಲೆರ್. ಶಿವರಾಮ ಹಾಯ್ ಹಾಯ್ ಬ್ರದರ್, ಲೈವ್ ಲೈಕ್ ಕೊಡಿ ಬ್ರೋ. ಹೇಗಿದ್ದೀರಿ ಬ್ರದರ್? ಲೈವ್ಗೆ ಸ್ವಾಗತ ನಿಮಗೆ. ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ. ಶಿವರಾಮ್ ಬ್ರದರ್ ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್? ಅವು ಒಂದು ಸತೀಶ್ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ನಾಗೇಶ್ ಅನ್ನೆ ಪನೊಂದುಲ್ಲೆರ್ ಎಲ್ಲ ಊರುಗು ಪೋವರೆ ಉಂಡು ಪನೊಂದುಲ್ಲೆರ್. ನಾಗೇಶ್ ಅನ್ನಕ್ಕೆ ಎಲ್ಲ ಊರುಗು ಪೋರ ಉಂಡಿಗೆ ಜನಕ್ಕುಲು ಎಡ್ಡೆ ಹತ್ತು ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಬೊಕೇರು ರಾಜೀವಿ ಅಕ್ಕ ಎಡ್ಡೆ ಜನಕ್ಕುಲು ಎಡ್ಡೆ ಹತ್ತಿಗೆ ಸತೀಶ್ ಅನ್ನ ಒಲ್ತ ಊರ್ದಾನ ಅಂಚನ ರಜೆ ಎಲ್ಲ ರಜೆಗೆ ನಾಗೇಶ್ ಅನ್ನ ನಾಳೆ ರಜೆ ಗೋಳಿ ಬಜೆ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ. ಸತೀಶನ ನಿಗ್ಲೆಗ್ ಫ್ರೀ ಆತೆ ಬಸ್ ಒಡೆಗ್ಲ ಪೋದು ಬರೋಲಿ ರಾಜೀವಿ ಅಕ್ಕ ಕಾಸುದಾಯಗ್ ಪನೊಂದುಲ್ಲೆರ್ ಅಂದ್ ಅವ ಕರ್ನಾಟಕಡ್ ಮಾತ್ರ ಆತೆ ಸತೀಶನ್ನ ರಾಜೀವಿ ಅಕ್ಕ ನಿಗ್ಲೆ ಬಸ್ ಫ್ರೀ ಆತೆ ಒಡೆಗ್ಲ ಪೋದು ಬರೋಲಿ ದೂರ ದೂರ ಇಲ್ಲು ಇಪ್ಪೊಡು ಏರ್ನ ರಗಾಲೆಗ್ ಪೋವರೆ ಬಲ್ಲಿ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಫ್ರೆಂಡ್ಸ್ ಲ ಹೆಚ್ಚ ಉಪ್ಪರೆ ಬಲ್ಲಿ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಅಂದ್ ಕರೆಂಟ್ ಪಾಯಿಂಟ್ ವಾನ ಮುಂಡು ನಂಜಿ ಬರ್ಪುಂಡು ಬಂಡ್ರಪ್ಸತೆಯ ಒಂಚಿರ್ದು ಬರ್ಪುಂಡು ಎಂಚನಂದು ನಮಗ್ ಬನ್ನಾನೆ ಗೊತ್ತವ್ನು ಕೈತಡಿ ಕರೆಕ್ಟ್ ಪಂಡೇರ ಎಂಕ್ ಬಸ್ಸುಟ್ಟು ಹೆಚ್ಚು ಆಪುಜಿ ಕಕ್ಕರೆ ಬರ್ಪುಂಡು ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ರಾಜೀವಿ ಅಕ್ಕ ಇರು ಬಸ್ಸುಟ್ಟು ಟಾಪ್ ಹುಡುಕುಲ್ಲೆ ಕಕ್ಕೊಂದೇ ಬರೋಲಿ ರೇಗ್ ಕಕ್ಕರೆ ಬತ್ತುಂಡ ಟಾಪ್ ಹುಡುಕುಲ್ಲಿ ಅಲ್ಡಾಂಡ್ ಎಂಕ್ ಏರ್ಲ ಫ್ರೆಂಡ್ಸ್ ಇಜ್ಜಿ ಕಮ್ಮಿ ಮಸ್ತ್ ಪನೊಂದುಲ್ಲೆರ್ ಸತೀಶನ್ನಗ್ ಫ್ರೆಂಡ್ಸ್ ಇಜ್ಜಿಗೆ ಮಸ್ತ್ ಕಮ್ಮಿಗೆ. ನಾಗೇಶ್ ಅನ್ನ 90 ಕುಡೀರಿ ಎಲ್ರು ಕುಡೀರಿ ಅವೇ ಎಡ್ಡೆ ಸತೀಶ್ ಪನೊಂದುಲ್ಲೆರ್ ಕಲ್ಲಂಗಡಿ ಮಾಲ್ಪಂಡ ಕಕ್ಕರೆಗ್ ಬರ್ಪುಜಿ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಮಾಲ್ಪರ್ನ ಕಕ್ಕರೆ ಬರ್ಪುಜಿಗೆ ಬಸ್ ಉಟ್ಟು ಪೋನಾಗ ಸತೀಶನೆ ಪನೊಂದುಲ್ಲೆರ್ ತುಲೆ ಐಡಿಯಾ ಕೊರಿಯರಿ ರೇಗ್ ನನವರ ಬಸ್ ಉಟ್ಟು ಕುಲ್ಲುನಾಗ ಒಂಜಿ ಮಾಲ್ ಪರ್ದು ಕುಲ್ಲುಲೆ ಜೀವ ಕೊರ್ಪಿನ ಒಂಜಿ ಫ್ರೆಂಡ್ ಇತ್ತುಂಡ ಯಾವ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಕರೆಕ್ಟ್ ಪಾಯಿಂಟ್ ಇತ್ತೆ ಪ್ರಿನ್ಸಿಪಲ್ ನಕ್ಲೆನ ನಂಬರ್ ಆಪ್ ಜೊತೆ ಏತು ಬೋರ್ಡ್ ಅಂಚ ಬೊಕ ನಾಲಿ ಕೊಯ್ಪಿನಕ್ಲೆ ಜಾಸ್ತಿ ಆತೆಯ ಎಡ್ಡೆ ಅನಗ ಎಡ್ಡೆ ಅಪ್ಪೆ ಬಂಡ ಪ್ರಿನ್ಸಿಪಲ್ ಅಂಚ ಆಪುದಿಂದ ಇದ್ದಿತ್ತು. ಬಸ್ಸುಕ್ಕೆ ಕಾಸು ಇಜ್ಜಿ ವಿಮಾನ ಬತ್ತುಂಡು ಪನೊಂದುಲ್ಲೆರ್ ಸತೀಶನ್ನ ವಿಮಾನ ಬತ್ತುಂಡೆ ಮಾಲ್ಪರ್ನ ಜಾಸ್ತಿ ಕಕ್ಕರೆ ಬರ್ಪುಂಡು ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಅವು ಜಾಸ್ತಿ ಅಂಡ ಮಾತ್ರ
ಕಮ್ಮಿ ಪರಂಡ ಕಕ್ಕುಜಿ ರಾಜೀವ್ ಅಕ್ಕ ಕಡಿಮೆ ಪರಂಡ ಕಕ್ಕುಜಿ ಒಂಚೂರು ಜಾಸ್ತಿ ಅಂಡ ಕಕ್ಕುಂಡು ಮತ್ತೆ ಸತೀಶ್ ಅಣ್ಣ ಮಾಲ್ ಜಾಸ್ತಿ ಅಂಡ ಮಾತ್ರ ಅತೆ ಕಕ್ಕುನು ಕಮ್ಮಿ ಇತ್ತಿನ ಕಕ್ಕರ ವರ್ಪಿ ಜತೆ ಜಾಸ್ತಿ ಬರ್ರ ಬಲ್ಲಿ ನಾನು ಅರಟು ಬರ್ತೇನೆ ಥ್ಯಾಂಕ್ ಯು ಅರಟು ಬನ್ನಿ ಒಡೆ ಪೋಯರ್ಗೆ ದೂರ ಪೋಯರು 4 ಜನ ನಾಗೇಶ್ ಅನ್ನ ವಿಮಾನ ಕಡಬುಡಿಯರ ತೆರೆಗೆ ಬೋದುಜೆ ಕಮೆಂಟ್ ಅವು ಇಜ್ಜತೆ ವಿಮಾನ ಬೈದಂಡಿ ಸಾರಿ ಸತೀಶ್ ಅನ್ನ ವಿಮಾನ ಬೈದನು ಮಾರೆ ಆನೆ ತೂತು ಯಾನು ಓಲಾ ತೂ ಒಂದಿತ್ತೆ ಸತೀಶ್ ಅನ್ನ ವಿಮಾನ ಬೈದನು ಅವ್ ರಾಜೀವ್ ಅಕ್ಕ ಬರ 4 ವಿಮಾನ ಉಂಡು ವೈಟ್ಲ ಬರಲಿ ರಾಜೀವ್ ಅಕ್ಕ 4 ವಿಮಾನ ಉಂಡು ನಾಗೇಶ್ ಅಣ್ಣನ ಗುಲಾಬಿ ಸತೀಶ್ ಅಣ್ಣನ ಮದುವೆಗೆ ಅವಾರ ಮದ್ಮೆದ ಪಕ್ಕ ಬಾಡ್ದು ಒಪ್ಪುಣ ಅಂತ ಸತೀಶ್ ಅಣ್ಣ ತುಲೆ ಇರ್ನ ಮದ್ಮೆಗೆ ನಾಗೇಶ್ ಅಣ್ಣ ಗುಲಾಬಿ ಕೊರಿಯರ್ ಅವೇ ಆ ಮದ್ಮೆ ಮುಟ್ಟ ಒರಿಜಿ ಅಂದು ಮಾರೆ ಬಾಡ್ದು ಒಪ್ಪುಂಡ ದಾದನ ಇರೋಯ್ತು ಫ್ರಿಜ್ ಇರ್ದಿಲ್ಲ ಗುಲಾಬಿನ್ ಫ್ರಿಜ್ ಇರ್ದಿದ್ದು ಬಿಡ್ಲೆ ಗುಲಾಬಿ ಹೌದಾದ ನಾಗೇಶ್ ಅಣ್ಣ ಮುಂಚೆ ಹಾಕಿ ಬೇಗ ಮಿತ್ತಲೆ ಬೊಕ್ಕ ವಿಮಾನ ಪೋಪುಂಡು ಮಾಲ್ ಪಸೊಂದು ಅನ್ನಂದು ಬೇಗ ಮಿತ್ತಲೆ ಬೊಕ್ಕ ಮಾಲ್ ಪತ್ತೊಂದು ಪೋಪುಂಡು ಅಲ್ಲೇ ಗರ್ನಲ್ಲ ಬತ್ತುಂಡು ನಾಗೇಶ್ ಅಣ್ಣನ ಸತೀಶ್ ಅಣ್ಣ ಗರ್ನಲ್ ಅವು ಮದ್ಮೆಗ್ ಗರ್ನಲ್ ಗುಲಾಬಿ ಪೂರ ವ್ಯವಸ್ಥೆ ಇಲ್ಲ ನಾಗೇಶ್ ಅಣ್ಣಡ ಸತೀಶ್ ಅಣ್ಣ ಮದ್ಮೆಗ್ ಪೂರ ಅರೇಂಜ್ಮೆಂಟ್ ಪೂರ ನಾಗೇಶ್ ಅಣ್ಣನೇ ಗುಲಾಬಿ ಗರ್ನಲ್ ಪೂರ ಸರ್ಬತ್ ಮಾಲ್ ಚೇರ್ ಟೇಬಲ್ ಸಾಮಿಯಾನ ಲೈಟಿಂಗ್ಸ್ DJ ಪೂರ ನಾಗೇಶ್ ಅಣ್ಣ ಲೆಕ್ಕೊಡೆ ಫುಲ್ ಕಾಂಟ್ರಾಕ್ಟ್ ಅರೆಗೆ ನಾಗೇಶ್ ಅಣ್ಣಗೆ ಅವೇ ಸತೀಶ್ ಅಣ್ಣ ಪೂರ ಮ್ಯಾಟ್ ಪೂರ ನಮ್ಮ ರೆಡಿ ಒಂದೊಂದುಲೇರು ನಾಗೇಶ್ ಅಣ್ಣ ಅಂದ ನಾಗೇಶ್ ಅಣ್ಣ ಈರ್ ದಾಲ ಟೆನ್ಷನ್ ಅಲ್ಪರ್ಚಿ ಯಾರ ಮದ್ಮೆಗೆ ಈರ್ನಾನೆ ಪೂರ ಅರೇಂಜ್ಮೆಂಟ್ ಪೂರ ಎನ್ನ ಮದಿಮೆಗ್ ಗರ್ನಾಲ್ ದಾಯಿಗೆ ನಾಗೇಶ್ ಅಣ್ಣ ಅವನೊಂದುಲೇರು ಗರ್ನಾಲ್ ಬೋಡತ್ತೆ ಸತೀಶ್ ಅಣ್ಣ ಮದಿಮೆಗ್ ದಿಬ್ಬನ ಬಿದ್ದಾಡ್ನಾಗ ಮೆಹಂದಿ ದೀನಾಗ ಪೂರ ಗರ್ನಾಲ್ ಬೋಡತ್ತೆ ಅಂದ್ ಕುಲ್ಲಾಯರು ಸತೀಶ್ ಅಣ್ಣಗಂದು ಗರ್ನಾಲ್ ಬೋಡತ್ತೆ ಮದಿಮೆಗ್ ಈರಂಚಿ ಮದಿಮೆ ಪೂರ ಗರ್ನಾಲ್ ಇಜ್ಜ ಸತೀಶ್ ಅಣ್ಣ ಎಂಕಲ್ ಅಲ್ಪ ಪೂರ ಉಂಡು ರಾಜೀವ್ ಅಕ್ಕ ಗರ್ನಾಲ್ ತೂದು ಬೋಡಿಗೆ ಅಣ್ಣ ಪೋಯರ ಅಂದು ರಾಜೀವ್ ಅಕ್ಕ ಅತೆ ಅರಿಜ್ಜೇರು 13 ಜನ ಒಲ್ಲೇರು ತುಲ್ಲೆ ಮಿತ್ತು ಪೋದು ಪುಡಾಬುನ ಬೋಡು ಕಲ್ಲರ್ದ ಕೊನಲೆ ನಾಗೇಶ್ ಅಣ್ಣ ಅವನೊಂದುಲೇರು ಸತೀಶ್ ಅನ್ನೆ ನಾಗೇಶ್ ಅಣ್ಣ ಅರೆ ಮಿತ್ತು ಪೋದು ಪುಡಾಬುನ ಕಲ್ಲರ್ದ ಬೋರ್ಡ್ಗೆ ಅವೇ ಆ ಮಿತ್ತು ಪೋದು ಕಲ್ಲರ್ ಆಪುನ ಈಗ ತಿರ್ತದೆ ಕಲ್ಲರ್ ಆಪುನ ಇಜ್ಜ ಸತೀಶ್ ಅಣ್ಣ ಅವ ಒಂದೆ ಆ ಮಿತ್ತು ತೂವರ ಅಣ್ಣರ ಮಿತ್ತು ಪೋನಾಗ ಯಾರು ತಿರ್ತದೆ ಕಲ್ಲರ್ ಅಣ್ಣ ಮಿತ್ತು ತೋಡೊಂದು ಇಜ್ಜತ್ತ ಅಲ್ಲೇ ನಾಗೇಶ್ ಅಣ್ಣ ಬಂದ್ರೆ ಸತೀಶ್ ಅಣ್ಣ ಇರ್ನ ಮದ್ಮೆದ ಫಸ್ಟ್ ನೈಟ್ಗೆ 10 ಬೊಂಡ ಫ್ರೀಗೆ ಸತೀಶ್ ಅಣ್ಣ ಕೇಂಡರೆ ಇರ್ನ ಫಸ್ಟ್ ನೈಟ್ಗೆ 10 ಬೊಂಡ ಫ್ರೀಗೆ
ಗರ್ನಲ್ ಲೇಟ್ ಉಂಡು ದಕ್ಕರೆಗ್ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಇಜ್ಜಿಯ ಮದಿಮೆಗ್ ಬೇತೆ ವೈಕಲ್ ಹತ್ತು ಸತೀಶ್ ಅನ್ನ ಅವೇ ಮದಿಮೆಗ್ ಮಾರ್ರೆ ಫಸ್ಟ್ ನೈಟ್ ತುಲೆ 10 ಬೊಂಡ ಫ್ರೀಗೆ ಎಂಕ್ಲೆಗ ಒಡಕ್ಲಾಗ ಇಚ್ಛೆ ಅಂದ ಚೆಂಡ ಇತ್ತೆ ಬೊಂಡ ಬರಿ ಎರಡ ಚಲಿ ಇಟ್ಟು ಮಾರ್ರೆ ಆವಂದಿ ಸತೀಶ್ ಅನ್ನ ಅಡ್ಗರ ಸ್ಟಾರ್ಟ್ ಸೆಕೆತ ಟೈಮ್ ಡಂಡ ಅವು ಮಾರ್ರೆ ಚಲಿತ ಟೈಮ್ಗ ಬೊಂಡ ಕೊಂಡಂಡತ್ತೆ ಅವ್ ಅಂಚನೆ ಇಪ್ಪು ಅವ್ಲಿ ಬಾಕಿ ನಡ್ಗೊಂಡಿಪ್ಪು ಬಾ ಸರಿ ರಾಜೀವ್ ಯಾಕ ದೂರ ಓಪುನಿಯೇ ಆರಿಜ್ಜೇರ್ ಮಾರ್ರೆ ಇಜ್ಜೆರಾನ ಇಪ್ಪನ ಕಮೆಂಟ್ ಮಾಡ್ದಿರು ಆರ್ ಬಾಜಾನ್ ದೆಕ್ಕರ ಪೋಯರ ಅಂದ ಅತ್ ಬಾಜಾನ ದಕ್ಕೆರ ಪೋಯರ ಈರ್ ದಾದಾಪುರ ಕೊರ್ಪರ್ ನಾಗೇಶ್ ಅನ್ನ ಕಾಸಿಜ್ಜಿ ಖಾಲಿ ಪನ್ಪರ್ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಬೊಂಡ ಕೊರ್ಪರೆ ಅವು ಉಂಡಿ ಆರ್ಡ ರೆಡಿ ಉಂಡು ಕಾಸು ಇತ್ತ ಕೈಟಿಜ್ಜಿ ಬನ್ನಿ ಸತೀಶ್ ಅನ್ನ ಕಾಸು ಬ್ಯಾಂಕ್ಡ್ ಉಂಡುಗೆ ಕೈಟಿಜ್ಜಿ ಬನ್ನಿ ಯಾರು ಕೈಟಿತ್ನ ಪೂರ ಖಾಲಿ ಬನ್ನಿ ಇರ ಮದಿಮೆಗ್ದಲ್ಲ ಮಲ್ಪೇರು ತುಲೆ ಬೊಂಡ ಕೊರಿಯರು ಅದ ಆರಾನೆ ಪೂರ ಅರೇಂಜ್ಮೆಂಟ್ ಆತ ಲಾಸ್ಟ್ ಬಿಲ್ ಎನ್ನ ಕೈಟ್ ಕೊರ್ಪರ ಪೂರ ಕೊನತ್ತು ಸತೀಶ್ ಅನ್ನ ಪನೊಂದುಲ್ಲೇರು ತುಲೆ ನಾಗೇಶನ ಲಾಸ್ಟ್ಗ್ ಬಿಲ್ ಪೂರ ಆರ್ನ ಕೈಟೆ ಕೊರ್ಪರ ಪನೊಂದುಲ್ಲೇರು ಬೊಕೆ ಎರಡ ಕೊರೋಡು ಈರತೆ ಮದಿಮೆ ಈರ್ನತೆ ಬಿಲ್ ಈರ್ನ ಕೈಟೆ ಕೊರಂದೆ ಬೊಕೇರ್ನ ಕೈಟ್ ಕೊರ್ಪುನ ಸತೀಶ್ ಅನ್ನ ಮದ್ಮೆ ಇರೆ ಕೊಂಚ ಲೆಕ್ಕ ತಿಕ್ಕೊರ್ಚ ಈತು ಬಿಲ್ಲ ಆಂಡಂದು ಇದು ಖರ್ಚೆ ಅಂಡು ಅಂದ್ ಈತು ಖರ್ಚ ಆಂಡಂದು ಲೆಕ್ಕ ತಿಕ್ಕೊರ್ಚ ಮಾರ್ರೆ ಇರೆ ಗೊತ್ತಾವಡೆ ನಾಲ್ ಜನ ಉಳ್ಳೆ ಎರಡೇ ಜನ ಕಮೆಂಟ್ ಪಾಡೊಂದುಲ್ಲೇರ್ ಬೊಕ 2 ಜನ ಕೆವಿ ಕೊರ್ಪೇರು ಮಾರ್ರೆ ಎಂಚಿನ ವಾಸ್ತೆನ ಎಲ್ಲಿ ಹೋದ್ರಿ ಎಲ್ಲರೂ ಯಾನ್ ಬೊಕ್ಕ ಪೊನ್ನು ತೂಪುನ ಇರ್ನ ಬಿಲ್ ತೂಪುನ ನಾಗೇಶ್ ಅನ್ನ ಪನೊಂದುಲ್ಲೇರ್ ಅಂದ ಅಂದಿ ಅವ್ರ 2 ದಿನ ಕರೀದೆ ಕೊರ್ಂಡ್ ಎಡ್ಡೆ ನಾಗೇಶ್ ಅನ್ನ ಬಿಲ್ ಅವೆ ಅರೆ ಮದ್ಮೆದಾನೆ ಕೊರಿಯಡ್ ತುಲಾರ್ ಪಂಡೇರ್ ಯಾನ್ ಪೊನ್ನು ತೂಪುನ ಇರ್ನ ಬಿಲ್ ತೂಪುನ ನಾಗೇಶ್ ಅನ್ನ ಪನೊಂದುಲ್ಲೇರ್ ಅಂದೆ ಒಂಜಿ 2-3 ದಿನ ಕರೀದೆ ಕೊರಡು ಬಿಲ್ ಬುರ್ಜಿನ ಒಂದು ತಿಂಗಳು ಗ್ಯಾಪ್ ಬರ್ದು ಬರೋಡು ಒಂಜಿ ತಿಂಗೊಲು ಎಂಚಿನೈಕ್ ಒಂಜಿ ತಿಂಗೊಲ್ದು ಆತ್ ಪೂರ ಬರ್ಚು ಟೈಮ್ ಮಾತಾರೆ ತಿರ್ಗರ ಬರೋಪಿಡತ್ತ ತಿರ್ಗರ ಬೊಕ ಪಾಡೋಡೆಲ್ಲ ಅಂಡ ಬಿಲ್ ಒಂಜಿ ತೂವಡೆ ಸುರು ಒಂಜಿ 2 ದಿನ ತೂವಂದಿಪ್ಪಡು ಪೊನ್ನಾನ್ ಬೊಕ ಬಿಲ್ಲುಲ್ಲ ತೂವಾಡು ಅಯ್ಯೋ ಅತ್ತೆ ಸತೀಶ್ ಅನ್ನ ಆತು ಉದ್ದ ಇಪ್ಪು ಬಿಲ್ಲು ಪಂಡ ಪೂರ ಆರೆತ್ತ ನಾಗೇಶನತ ಪೂರ ಕಂಟ್ರಾಕ್ಟ್ ಆತವು ರಾಜೀವ್ ಅಕ್ಕ ಕಾಲ್ ಬತ್ತು ನಂದು ಅವ್ರು ಪೋಯರು ಪಂಡ ಕಾಲ್ ಬರ್ಪುಂಡು ನಾಗೇಶನೆಲ್ಲ ಪೋಯರು ಅಂದ್ ಒಂತೆ ಲೇಟ್ ಕೊರ್ಲೆ ಪಾಪ ದಾಯ ಯಾನ್ ಚೂರು ಕಮ್ಮಿ ಮಲ್ಪುಲೆ ನಾಗೇಶನ್ನ ಕಮ್ಮಿ ಮಲ್ಪೇರಿ ಸತೀಶ್ ಅನ್ನ ಆರು ಕಮ್ಮಿ ಮಲ್ಪೇರವೆ ಇರ್ ಟೆನ್ಷನ್ ಮಲ್ಪೊಡ್ಚಿ ಬಿಲ್ ಅಂತೆ ದಿನ ಬುಡ್ದು ಕಮ್ಮಿ ಮಲ್ತೆ ಕೊರ್ಪೇರು ತೂಕ ಮುಂಚೆ ಪೂರ ಜಾಸ್ತಿ ಪನಾಯ ರವಿ ಆ ರೀತಿ ಇಜ್ಜರ ಅಂದು ಮಾರ್ರೆ ಆರು ಎಡ್ಡೆ ಅನ್ನೆ ಎಡ್ಡೆ ಮನಸ್ಸುದಾರೆ ಮನಸ್ಸು ಮೈದಾನ ಅದು ಆರು ಇಜ್ಜರ ಅಂದ ಆ ರೀತಿ ಒಡಿ ಪೋಯರು ಮಾರ ಎರೆಗ್ಲ ಬೊಂಡ ಕೊರ್ರ ಪೋಯರ ಅಂದು ಅತ್ತು ಮಾಲ್ ಕೊರ್ರ ಪೋಯರ ಗೊತ್ತು 4 ಜನ ಉಳ್ಳೇರು ಅಂದ ಅಂದ ಇತ್ತೆ 3 ಜನ ಉಳ್ಳೇರು ಸತೀಶ್ ಅನ್ನ ಕೆಬಿ ಬೋಡಂಡ ದೆಪ್ಪುಲೆ 2 ಜನ ತೆಗಿಬಿ ಇರೆಗ್ ಕೆಬ್ಬಿ ಬಂಗಾರೆಂಕ್ ಸತೀಶ್ ಅನ್ನ ದಾದ ಕೆಬಿ ಬರ್ತದೆ ನಿನಗೆ ಪೋಳಿ ಅನ್ಪರಣ್ಣ
ಅರ್ನ ಬಾಬನಗ್ಲೆಗ ಪೂಜ ಬೊಂಡ ಸರ್ಬತ್ ಮದಿಮೆಗ್ ಪನೊಂದುಲ್ಲೆರ್ ತುಲೆ ನಾಗೇಶನ್ನೆ ಉಲ್ಲೇರು ಬೊಂಡ ನಾಗೇಶನ್ನ ಬೊಂಡ ಸರ್ಬತ್ಗೆ ಮದಿಮೆಗ್ ಇಜಿಂಡ ಉಂದೆ ಬೊಂಡನೆ ಕೊರ್ಕ ನಾಗೇಶನ್ನ ಬತ್ತಿನಾಗ್ಲೆ ಪೂರ ಅದು ಕೆತ್ತು ಕೆತ್ತು ಬರಡ ಅಂಚಾವಂದ ನಾಗರಾಜ್ ಬ್ರದರ್ ಬತ್ತೀರ ಅನ್ನ ಹಾಯ್ ಕೂಪನೊಂದುಲ್ಲೇರ್ ಬಲೆ ಬಲೆ ನಾಗರಾಜನ್ನ ಎಂಚೊಲ್ಲರ್ ಲೈವ್ ಸ್ವಾಗತ ರೇಗ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಮಾಲ್ ಕೊನತಿನರೆಗ್ ಸರಿ ಆಪುಂಡು ಅಂದು ಮೇ ಅಂದಿದ ಇನ್ನು ಅನಿ ಮಾಲ್ ಕೊನತನಾರೆ ಗತೆ ಮಾಲ್ ಕೊನತನಾರೆಗೆ ಸರಿ ಆಪುಂಡು ಅಂದು ಮಹಂದಿದಾನಿ ಒಂದುಲ್ಲೇರ್ ಅಂದ್ ಮದರಂಗಿ ಮಾಲ್ಗೆ ನಾಗೇಶನ್ನೆ ಪನ್ನೊಂದುಲ್ಲೇರ್ ಮದರಂಗಿ ಮಾಲ್ ಭವ್ಯ ಅಕ್ಕ ಕೂ ಪನ್ನೊಂದುಲ್ಲೇರ್ ನಾಗರಾಜನ್ನೆ ಕೂ ಅಣ್ಣ ಎಂಚೊಲ್ಲರ್ ವನಸ್ ಮಂತರಿ ಕೂವಣ್ಣ ನಾಗರಾಜನ್ನ ಕೂ ಬನ್ಯಾನ್ ಅವು ಬೊಂಡೋಗ್ ರೂಪಾಯಿಗೆ ನಾಗೇಶನ್ನೆ ಪನ್ನೊಂದುಲ್ಲೇರ್ ಸತೀಶನ್ನ ಬೊಂಡೋಗ್ 60ಗೆ ಇರೆಗೊಂಜಿ ಎಲ್ಪೋಡು ಕೊರುವೆರು ಪತ್ತು ಜಾಸ್ತಿ ಸತೀಶನ್ನ ಬೊಂಡೋಗು ರೂಪಾಯಿಗೆ ಇರೆಗೊಂಜಿ ಎಲ್ಪೋಡು ಕೊರ್ಪೆ ಪನ್ನೊಂದುಲ್ಲೇರು ನಾಗೇಶನ್ನ ಎಂಚ ಆವ ನಮ್ಮ ಸೂಪರ್ ಅಕ್ಕ ಪನ್ನೊಂದುಲ್ಲೇರ್ ನಾಗರಾಜನ್ನೆ ವನಸ್ ಮಲ್ತಾರಣ್ಣ ನಾಗರಾಜನ್ನ ವನಸ್ ಮಲ್ತಾರೆ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಜರ್ನ ಚಂದ್ರವತಿ ಅಕ್ಕ ಬತ್ತೀರ ಅಣ್ಣನ ಕುಲೆ ಅಕ್ಕನ ಕುಲೆ ಎಂದು ಅಣ್ಣನ ಕುಲೆ ಅಕ್ಕನ ಕುಲೆ ಅಣ್ಣ ಕುಲೆ ಅಕ್ಕ ಕುಲೆ ಚಂದ್ರವತಿ ಅಕ್ಕ ಬತ್ತೀರು ಮಾಲ್ ಏತು ಜಾಸ್ತಿ ಅಂಡ ಮಂಡೆ ಬೆಚ್ಚ ಇಜ್ಜಿ ಗುಡ್ಡೆ ಉಂಡು ಫುಲ್ಲು ಜಾಗರೆಗ್ ಜಪ್ಪರೆಗ್ಲ ಜಾಗ ಉಂಡು ಪನೊಂದುಲ್ಲೇರು ಜನಕ್ ಜಾಲಿ ಗುಡ್ಡೇಡು ಜಾಲಿ ಗುಡ್ಡೇಡು ಸತೀಶನ್ನ ಮಾದ್ರೆಂಗಿದಾನೆಂತ್ ಪೋಡಿಗೆ ಎಜ್ಜಿ ಮಾಲ್ ಏತಿತ್ತು ನಲ್ಲ ಮಲ್ಲೆಜ್ಜಿ ಮಂಡೆ ಬೆಚ್ಚೆಜ್ಜಿ ಗುಡ್ಡೇಡು ಉಂಡು ಫುಲ್ಲು ಜಪ್ಪರೆಗ್ ಪೂರ ಜನಕ್ ಅಂದ್ ಜನಕ್ಲೆ ಪೂರ ಗುಡ್ಡೇಡೆ ಜಪ್ಪಲಿ ವನಸ್ ಇಜ್ಜಿ 10 PM ಮೊಕ್ಕ 10 ಗಂಟೆಗೆ ವನಸ್ಗೆ ಎಡ್ದು ವನಸ್ ಮಲ್ಪುಜೇರು ದಾನೆ ಲೇಟ್ ಬರ್ತಾರೆ ಅಂದ್ ಚಂದ್ರವತಿ ಅಕ್ಕ ಇನಿ ಬರ್ನ ಒಂಚೂರು ಲೇಟ್ ಆಂಡ್ ಇರ್ಲ ಲೇಟ್ ಅತ್ತೆ ಬತ್ತಾರು ಎಂಕುಲ್ಲ ಲೇಟ್ ಏನಿ ಯಾರು ಬತ್ತಿಪ್ಪು ನಮ್ಮನೇಲಿ ಯಾರು ಕಲ್ಸದ ಬಣ್ಣ ತಡ ಇನಿ ಒಂತೆ ಕಮ್ಮಿ ಮಲ್ಪೊಲಿ ಪನೊಂದುಲ್ಲೇರ್ ಸತೀಶನ್ನ ಅವೇ ಸತೀಶನ್ನ ಬೊಂಡಗ್ ರೂಪಾಯಿಗೆ ಈರೆಗೊಂಜಿ 10 ರೂಪಾಯಿ ಕಮ್ಮಿ ಮಲ್ತದ ಎಲ್ಪೋಡು ಕೊರೊಲಿ ಪನೊಂದುಲ್ಲೇರು ಸತೀಶ್ ಬಾಬಾ ಹಾಯ್ ಪನೊಂದುಲ್ಲೇರು ಹಾಯ್ ಅಮ್ಮ ಪಂಡೇರು ಸತೀಶನ್ನೆಲ್ಲ ಚಂದ್ರವತಿ ಅಕ್ಕನ ಒನಸಾಂಡೆ ದಾದಾ ಸ್ಪೆಷಲ್ ಚಂದ್ರವತಿ ಅಕ್ಕ ಚಂದ್ರವತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಜನ ಲೈಕ್ ಆರ್ ಲೈಕ್ ಕೊರಿಯರು ಪಂಡೇರು ನಾಗರಾಜನ್ ಒಂಜಿ ಲೈಕ್ ಕೊರ್ಜನ ನಾಗರಾಜನ್ನೆಲ್ಲ ಕೊಡ್ತೇರು ಪಂಡೇರು ಅಮ್ಮುಳು ಬೈದು ಜೊತೆ ತಾನೆ ಬೈದನತ್ತಾಜಿ ಎಕಡ್ಲ ಆತ ತೂಯಿಲ ಕಾಣ ಐನ್ ತೂಯಿಲ ಕಾಣ ಇಂಕ್ ಏರಾ ದೆತ್ತೇರು ಲೈಕ್ ದೆತ್ತೇರು ಕೊಣೇರ ಅಂದು ಮುಲ್ಪ ಮರಾಠ ಉಂಡು ಅವೇ ಯಾವ ಅಂದು ಪನೊಂದುಲ್ಲೇರು ಉಂಡ ಮರಾಠ ಬೊಂಡ ಅವೇ ಯಾವ ಅಂದತ್ತೆ ಆ ರಾಷ್ಟ್ರ ಮಾಡದ ಎಲ್ಪೋಡು ಕೊರ್ಪೆ ಅಂಡೇರತ್ತೆ ಸವಿತಕ್ಕ ಬಂದ್ರು ಹಾಯ್ ಅಣ್ಣ ಅಕ್ಕ ಪನೊಂದುಲ್ಲೇರು ಸವಿತಕ್ಕ ಆಯ್ತು ಸವಿತಕ್ಕ ಎಂಚೊಲ್ಲರು ವನಸ್ ಮಲ್ತಾರೆ ದಾದಾ ಸ್ಪೆಷಲ್ ಸವಿತಕ್ಕ ಲೈಕ್ ಕೊರಿಯರ ಓಕೆ ಥ್ಯಾಂಕ್ ಯು ದಾನಿ ಲೇಟ್ ಅಮ್ಮ ಪನೊಂದುಲ್ಲೇರು ಸತೀಶನ್ನೆ ನಮ್ಮಲ್ಲಿ ಲೇಟ್ ಆಯ್ತು ಚಂದ್ರವತಿ ಅಕ್ಕ ನಿಧಾನೆ ಲೇಟ್ ಕೇನೊಂದುಲ್ಲೇರು ತುಲೆ ಸತೀಶನ್ನೆ ಸವಿತಕ್ಕಗೆ ದಾದಾ ಸ್ಪೆಷಲ್ ಇನಿ ನಾಗೇಶನ್ನೆ ಡಿನ್ನರ್ಗೆ ಬಚ್ಚಂಗಾಯಿ ಜ್ಯೂಸ್ ಪನೊಂದುಲ್ಲೇರು ನಾಗೇಶನ್ನೆ ಸತೀಶನ ಡಿನ್ನರ್ಗೆ ಬಚ್ಚಂಗಾಯಿ ಜ್ಯೂಸ್ಗೆ ಮದಿಮೆಗೆ ಬೊಂಡ ಜ್ಯೂಸ್ಗೆ ಮಾದ್ರೆಂಗಿಗೆ ಫುಲ್ ಮಾಲ್ಗೆ ಆಂಡ್ ಬಟಾಟೆ ಸುಕ್ಕ ಪನೊಂದುಲ್ಲೇರು ಸವಿತಕ್ಕ ಓ ಸೂಪರ್ ಸೂಪರ್ ನಾಗರಾಜನ್ ಅಕ್ಕ ಅನ್ನ ಬಲೆ ನಮ್ಮ BC ರೋಡ್ಗೆ ಬಲೆ ಓಕೆ ಪನೊಂದುಲ್ಲೇರು ಓಕೆ ಓಕೆ ನಾಗರಾಜನ್ನ BC ರೋಡ್ಗೆ ಬರ್ಕವೆ ಇತ್ತೆಂತ ಚಳಿ ಉಂಡತೆ ಚಳಿ ಕಮ್ಮಿ ಆಡವೆ ನಾಗರಾಜನ್ನ ಬರ್ಕ BC ರೋಡ್ಗು ಎನ್ನ ಮದಿಮೆಗು ಚಿಕ್ಕಮ್ಮ ಒಂತೆ ಕೊರ್ಪೆ ಪಂತೆರನ್ನ ಪನೊಂದುಲ್ಲೇರು ಅಂದೆ ಏತ್ ಕೊರ್ಪೆ ಬಂತೇರು ಸತೀಶನ್ನ 5 ಲಕ್ಷನ ಚಂದ್ರಾವತಿ ಅಕ್ಕ ಸತೀಶನ ಮದಿಮೆಗೆ ಒಂತೆ ಕೊರ್ಪೆ ಕಾಸಂತೆ ಕೊರ್ಪೆ ಬಂತಾರ್ಗತ್ತೆ ನಾನಂತೆ ರೆಡಿ ಮಾಡ್ತಿಲ್ಲಿ
ಎಂಕ್ಲೆಗ್ ತಿಕ್ಕಿಜಿ ಎನ್ನಲ ಇನಿ ಮಾಮಿ ಇಲ್ಲಾಗ್ ಪೋಡಿ ಪಾರ್ನೆಡ್ ಏನಿಯೆ ದಾದಾ ಚಂದ್ರಾತಿ ಅಕ್ಕ ಎಂಕ್ಲೆಗ್ ತಿಕ್ಕಿಜಿ ದಾದಾ ಎನ್ಕಾಲ ಇನಿ ಮಾಮಿ ಇಲ್ಲಾಗ್ ಪೋಡಿ ಪಾರ್ನೆಡ್ ಎಂಚಿನ ಅಂದಾಜಿ ಆಜಿ ಚಂದ್ರಾತಿ ಅಕ್ಕ ಅರ್ಥ ಆಜಿ ನಾಗರಾಜನ್ ಅನ್ನ ಅಂತ ಹೇಳ್ತೊಂದುಲ್ಲೇರು ಅಂದ ಬರ್ಪ ನಾಗರಾಜನ್ ನಾವೇ ಚಲಿವಂತೆ ಕಡಿಮೆ ಮಾಡು ಏಪ ಮದಿಮೆ ಬಾಬಾ ಕೇನೊಂದುಲ್ಲೆ ಚಂದ್ರಾತಿ ಅಕ್ಕ ಬಂಗಾರದಾಪುರ ಚಿಕ್ಕಮ್ಮ ತೂಪೆ ಬಂತೇರು ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಬಂಗಾರದಾಪುರ ಇರು ತೂಪೆ ಬಂತಾರ ಗತ್ತಿ ಬಾಬಣ್ಣ ಒನಸ ಮಲ್ತಾರ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಆರ ಬುಧಾರ್ ಚೇಂಜ್ ಆಂಡೇನಿ ಬಾಬಾ ಎತ್ತನತೆ ಬಾಬಣ್ಣ ಆಂಡೆ ಸತೀಶಣ್ಣ ಟೋಟಲ್ ಬಿಲ್ 3 ಲಕ್ಷ ಕೊರ್ಲೆ ಪನೊಂದುಲ್ಲೇರು ನಾಗೇಶನ್ನೇ ನಾಗರಾಜನ್ನೇ ಓಕೆ ಡನ್ ಪನೊಂದುಲ್ಲೇರು ಸತೀಶಣ್ಣ ಬಿಲ್ ಒಂಜಿ 3 ಲಕ್ಷ ಆಪುಂಡ್ಗೆ 3 ಲಕ್ಷ ಕೊರೋಡ್ಗೆ 3 ಲಕ್ಷ ಆಪುಂಡ್ಗೆ ಸತೀಶಣ್ಣವೇ ಮದಿಮೆದ ಫುಲ್ ಅರೇಂಜ್ಮೆಂಟ್ ಪೂರ ನಾಗೇಶನ್ನೇ ಅಂಚ ಒಂಜಿ 3 ಲಕ್ಷ ಆಪುಂಡು ಪನೊಂದುಲ್ಲೇರು ಬೊಕ್ಕ ಬಂಗಾರದ ಪೂರ ಚಂದ್ರಾತಿ ಅಕ್ಕ ತೂಪೆ ಅಂತೇರ್ಗೆ ಎಂಕ್ಲೆಗಿನಿ ತಿಕ್ಕಿಜಿ ಈರ್ನ ಲೈವ್ ಇತ್ತೆ ತಿಕ್ಕಂಡತ್ತೆ ಚಂದ್ರಾತಿ ಅಕ್ಕ ಇತ್ತೆ ಉಲ್ಲಾರತ್ತೆ ಲೈವ್ಡು ಫೆಬ್ರವರಿ 29 ಸತೀಶಣ್ಣ ಫೆಬ್ರವರಿ 29ಗೆ ಓಕೆ 22 ಮಗು ಮಾದ್ರೆ ಹೆಂಗಿ 29 ಮದಿಮೆ ಇಜ್ಜಿ ಮಾದ್ರೆಂಗಿ ಮಾತ್ರ ಅಪ್ಪಗ 1 ತಾರೀಕು ಮನದಾನಿ ಅಕ್ಕ ಬಾಯ್ ಅಣ್ಣ ಬಾಯ್ ಹುಷಾರು ಓಕೆ ನಾಗರಾಜಣ್ಣ ಐತು ಬರ್ತು ಲೈಕ್ ಬರ್ತು ಸಪೋರ್ಟ್ ಮಾಡಿದಾಗ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ನಾಗರಾಜಣ್ಣ ನೋಟಿಫಿಕೇಶನ್ ಬೈಜಿ ಏರ್ನ ಲೈವ್ ದಲ ಪನೊಂದುಲ್ಲೆ ನೆಟ್ವರ್ಕ್ ಇತ್ತಿಜ ಚಂದ್ರಾತಿ ಅಕ್ಕ ಅಂಚ ಬೈದಿಜ ಅಂದತೆ ನೋಟಿಫಿಕೇಶನ್ ಏರ್ನ ಲೈವ್ ದಲ ನೆಟ್ವರ್ಕ್ ಇತ್ತನ ಬರ್ಪುಂಡತ್ತೆ ಫೆಬ್ರವರಿ 29ಗೂ ಸತೀಶ್ ಅಣ್ಣನ ಮದುವೆ ಪನೊಂದುಲ್ಲೇರು ನಾಗರಾಜನ್ನೇ 3 ಲಕ್ಷ ಏರ್ನ ಇಲ್ಲಾಗ ಪೋಪುನು ಕೊನಾರೆಗ್ ಪನೊಂದುಲ್ಲೇರು ಸತೀಶನ್ನೇ ನಾಗೇಶಣ್ಣ 3 ಲಕ್ಷ ಕೊನಾರ ಏರ್ನ ಇಲ್ಲಾಗ ಪೋಪುನು ಪನೊಂದುಲ್ಲೇರು ಸತೀಶನ್ನೇ ಅಂಚ ಲೇಟ್ ಆಯ್ನ ಲೈವ್ಗೆ ಬಣ್ಣಗ ಅಂದೇ ಚಂದ್ರಾತಿ ಅಕ್ಕ ಅಂಚನೆ ನೋಟಿಫಿಕೇಶನ್ ಬೈಜಿ ಅಂಚ ಲೇಟ್ ಆಯ್ನಿ ಲೈವ್ಗೆ ಬರ್ನಾಗ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಫೆಬ್ರವರಿ 26 ಮೆಜ್ಜಾತ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ನಾಗೇಶಣ್ಣ ಫೆಬ್ರವರಿ 26 ಮೆಜ್ಜಾತ ಪನೊಂದುಲ್ಲೇರತ್ತೆ ಚಂದ್ರಾತಿ ಅಕ್ಕ ದಾದ ಅಲ್ಪನಿತ್ತೆ ಯಾರನ್ನ ಮದ್ಮೆಗೆ 26 ಮಗು ಡೇಟ್ ಫಿಕ್ಸ್ ಆತನು ಮಾರ ಚಂದ್ರಾತಿ ಅಕ್ಕ ಇರ್ಪನ್ ಪರ್ ಫೆಬ್ರವರಿ 26 ಮೆಜ್ಜಾತ ಅಂದ ದಾದ ಮಲ್ಪನು ಪೊಕ್ಕಡೆ ಅತ್ತೆ ಆತ ಕಾಸು ಪೂರ ಹಾಲ್ ಮಲ್ಪುನು ಒಂಜಿ ಮದಿಮೆಗ್ ಅಂದ ಸತೀಶಣ್ಣ ಪೊಕ್ಕಡೆ ಎಡ್ ಸಿಂಪಲ್ ಡಾವಲಿ ಎಡ್ಡೆ ಅತ್ತೆವು ಕಾಸುಲ ಒರಿಂಡು ಪೊಕ್ಕಡೆ ನನ ಪೂರ ಸಿಂಪಲ್ ಡ ಯಾವಡ ಆಪುಂಡು ಮಾರ ಇತ್ತನ ಕಾಸು ಪೂರ ಖರ್ಚು ಮಲ್ತದ ಮದಿಮೆ ಅಂಡ ಬಾರಿ ಕಷ್ಟ ಬಾಬಾ ಕೇರಳಗ್ ಪೋಯಿ ಲಾಟ್ರಿ ದೆಪ್ಪುಗನೆ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಬಾಬಾ ಕೇರಳಗ್ ಪೋಯಿ ಲಾಟ್ರಿ ದೆಪ್ಪುಗನೆ ಉಲಾವಿ ಲಾಟ್ರಿ ದೆಪ್ಪುಗನ ಅಂದ್ ನಾನ ನಾಗೇಶನ್ನೇ ಮದಿಮೆ ಕ್ಯಾನ್ಸಲ್ ಪನೊಂದುಲ್ಲೇರು ಮದಿಮೆ ಕ್ಯಾನ್ಸಲ್ ಅಂಡ ಇರೆ ಕೊಂಚ 3 ಲಕ್ಷ ಕಾಸು ಆತು ನಾಗೇಶಣ್ಣ ಕ್ಯಾನ್ಸಲ್ ಅಂಡ ಇತ್ತೆ ಸತೀಶಣ್ಣ ಮದ್ವೆ ಕ್ಯಾನ್ಸಲ್ಗೆ ಲಾಟ್ರಿ ದೆಪ್ಪುಗ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಲಾಟ್ರಿ ದೆತ್ತುಂಡದಲ್ಲ ಮದಿಮೆಗದಲ್ಲ ಕಾಸು ಆಪುಂಡ ತೂಕ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ
లాస్ట్ ముట్ట పొన్ను ಕೈತಲಿತ್ತುಂಡ ಅವು ಇಜ್ಜಿಂಡ ಎಷ್ಟು ಹತ್ತು ಕಾಸು ಲಾಸ್ಟ್ ಮುಟ್ಟ ಪೊನ್ನು ಕೈತಲಿತ್ತುಂಡ ಅವು ಇಜ್ಜಿಂಡ ಎಷ್ಟು ವೇಸ್ಟ್ ಅತೆ ಕಾಸು ಪನೊಂದುಲ್ಲೆರ್. లాస్ట్ ముట్ట పొన్ను కైతాలిత్తుండ అవు ఇజ్జిండ ఏಷ್ಟು అతే కాసు అంద ఇజ్జిన పోండు కాసుల పోండు పొన్నుల పోండు అతే సతీష్ అన్న ಇಂಚಿ ಕಾಸುಲ ಎಜ್ಜಿ ಪೊನ್ನುಲ ಎಜ್ಜಿ ಅಂಚಾವು. ನಮ್ಮ ನಿವಾಸ ಬತ್ತೀರು ಶುಭಕ್ಕ ಬತ್ತೀರು. ನಮಸ್ತೆ ಶುಭಕ್ಕ ಎಂಚೊಲ್ಲರ್ಗೆ ಒನಸಂಡೆ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತಿರೆಗ್ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಶುಭಕ್ಕ ಅಂದು ಅನ್ನ ಅಂದು ಸತೀಶ್ ಅನ್ನ ರಡ್ಲದ ಅಂತ ಲೆಕ್ಕ ಬೊಕ್ಕ ಶುಭಕ್ಕ ಸೂಪರ್ ಬನೊಂದುಲ್ಲೆರ್. ಓಕೆ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಒನಸಂಡೆ ಶುಭಕ್ಕ ಇರ್ನ ದಾದಾ ಸ್ಪೆಷಲ್ పోయి కేరళకి చిక్కమ్మ పనందులేరు సతీష్ అన్నే చిక్కమ్మ కేరళ పోయి లైక్ కొరియా. ఓకే ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಚಿಕ್ಕಮ್ಮ ಓಲ್ಲೇರು ಯಾರು ಪೋಯರು ಅಂದು ಕೇರಳಗೆ. ಹಾಯ್ ಶುಭಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಚಿಕನ್ ಕರಿ ಓ ಶುಭಕ್ಕಗೆ ಚಿಕನ್ ಕರಿಗೇನಿ ಶುಭಕ್ಕ ಇರೆಗೆ ಸತೀಶ್ ಅನ್ನೆ ಹಾಯ್ ಪಂಡೆರವ ಎರೆಗ್ಲೊಂಜಿ ಹಾಯ್ ಪನ್ಲೆ. ಹಾಯ್ ಸತೀಶ್ ಅನ್ನ ಅಂದ್ ಕೂಡ ಪಂಡೇರು ಸತೀಶ್ ಅನ್ನ ಹಾಯ್ ಪಂಡೇರು. ಶುಭಕ್ಕಲೇರೆಗೆ ಹಾಯ್ ಪಂಡೇರವೇ ಸತೀಶ್ ಅನ್ನ. ಒನಸಾಂಡ್ ಶುಭಕ್ಕ ಒನಸಾಂಡು ಎಂಕ್ಲೆಗ್ಲ ವೆಜ್ ಎಂಕು ತೆತ್ತಿ ತಿಂದು ತಿಂದು ಸಾಕು ಪನ್ನೊಂದುಲೇರು ಸತೀಶ್ ಅನ್ನೆ ಅಂದ ಸತೀಶ್ ಅನ್ನ ತೆತ್ತಿ ತಿಂದು ಸಾಕಂಡ ಕಂಡೆಲ್ಲ ತೆತ್ತಿ ಅತ್ತಿ ನೆಟ್ವರ್ಕ್ ಪೋಂಡು ಪೋಂಡ ಕೇನುಜ ಸತೀಶ್ ಅನ್ನ ಕೋಡೆಂಜಿ ಕರೆಕ್ಟ್ ಇತ್ತು ಮಾರೆ ನೆಟ್ವರ್ಕ್ ಅತ್ತೆ ಸತೀಶ್ ಅನ್ನ ಇನ್ನೀ ಕೈ ಕೊರ್ಪುಂಡು. ಕೋಡೆ ಪ್ರಾಬ್ಲಮ್ ಇತ್ತು ಸರಿ ಆಂಡ್ ಪಲ್ಲೆ ಓಕೆ ಓಕೆ ಸರಿ ಆಂಡೆ ಕೋಡೆ ಲಂಚನೆ ಕೋಡೆ ಅಂತ ಕರೆಕ್ಟ್ ಇತ್ತುಂಡು ದಾಲ ಪ್ರಾಬ್ಲಮ್ ಇತ್ತು ಜಿ ಕೋಡೆ ಆಜಾನ ಒಂಜಿ ಬತ್ತು ಲೈವ್ ಒಂಜಿ ಹಾಲ್ ಮಲ್ತುಕೊಂಡು ಮಾರೆ ಹೊರ ಅಂಚನೆ ಪನೊಂದುಲ್ಲೆ. ರಾಜೀವ್ ಯಾಕೆ ಇರು ದೂರ ಪೋಯಿನಿಯೇ ರಾಜೀವ್ ಯಾಕ ದೂರ ಪೋಯಿನೀರು ಹೊರ ಅಂಚನೆ ಪನೊಂದುಲ್ಲೆ ರಾಜೀವ್ ಯಾಕ ಅಂದ್ ಆ ನಾಗೇಶ್ ಅನ್ನೆ ಉಲ್ಲೇರ 3 ಲಕ್ಷದ ಲಾಟರಿ ದೆಪ್ಪಲೆ ಪನೊಂದುಲ್ಲೇರು 3 ಲಕ್ಷದ ಲಾಟ್ರಿ ದೆಪ್ಪೊಡಿಗೆ ಸತೀಶ್ ಅನ್ನ ಇನಿ ಆವಲಿ ನೆಟ್ವರ್ಕ್ ಅಂತೆ ಕೋಡೆಲ ಆವಲಿ ಸತೀಶ್ ಅನ್ನ ಕೋಡೆಲ ಆವಲಿ ಐಕ್ ಪೂರ ದಾಯ ಟೆನ್ಷನ್ ಮಲ್ಪಾರು ಒಯ್ಕ್ ರಾಜೀವ್ ಅಕ್ಕ ಒಯ್ಕ್ ಟೆನ್ಷನ್ ಮಲ್ಪುನಿ ನೆಟ್ವರ್ಕ್ಗ ನೆಟ್ವರ್ಕ್ ಕೋಡೆ ಇನ್ನಿಲ್ಲ ಒಂಚೂರು ಇತ್ತುಂಡು ಇತ್ತೆ ಉಂಡು ಕೋಡೆಲೇನಿಲ್ಲ ಉಂಡು ನೆಟ್ವರ್ಕ್. ಟೆನ್ಷನ್ ದಾಲೆಜ್ಜಿ
ರಾಜೀವಿ ಅಕ್ಕ. ಕೋಡೆ ಪ್ರಶಾಂತ್ನ ಕಿರಿಕಿರಿ ಗಂಧ ಅಂದು ಆಜನಂತೆ ಡ್ರಿಂಕ್ಸ್ ಅಂದು ಮರತೆ ಡ್ರಿಂಕ್ಸ್ ಪಾಂಡ ಅದಾದನ ತೋಜುಂಡು ಆ ಮುರಾನ್ಲವ್ರ ಅಂಚನೆ ಜನ ಡ್ರಿಂಕ್ಸ್ ಅಂದು ತೋಜುನೆಂಕ್ ಬಾಜನ ದೆಕ್ಕರೆಗ್ ಜನ ಬೋಡ ಕೆಂಡ ಬುಡ್ಚಿ ಪನ್ಪಿರ್ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ಸತೀಶನ್ನೆ ರಾಜೀವ್ ಅಕ್ಕ ಬಾಜನ ದೆಕ್ಕರೆ ಜನ ಬೋಡ್ ಕೆಂಡ ಬುಡ್ಚಿ ಪನ್ಪರ್ಗೆ ಅಲೆ ಸತೀಶನ್ನೆ ಪನೊಂದುಲ್ಲೇರು. ಬಾಜನ ದೆಕ್ಕರೆ ಪೋತುಜಿ ಸತೀಶ್ ಕಾಲ್ ಬತ್ತುಂಡು ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅವರೆ ಕಾಲ್ ಬತ್ತಿನಿಗೆ ಸತೀಶ್ ಅನ್ನ ಬಾಜನ ದೆಕ್ಕರೆ ಪೋತುನ ಅತ್ತವೆ ಯಾನ್ ಪಂಡೆ ದೆಕ್ಕಡೆ ರಾಜೀವ್ ಅಕ್ಕ ಕಾಲ್ ಬತ್ತುಂಡು ಇಪ್ಪೊಡು ಒಂದು ಯಾರು ಬಾಜನ ಬೇಗ ದೆಕ್ಕದ ಆತನಿಗೇನಿ ಕಾಲ್ ಬತ್ತನ್ಗೆ ಚಂದ್ರತಕ್ಕ ದಾದೆ ಕಜಿಪು ಕೇನಂದುಲ್ಲೇರು ಕಜಿಪು ವೆಜ್ ಚಂದ್ರತಕ್ಕ ವೆಜ್ ಮಾಲ್ಪರ್ದ್ ಕಮೆಂಟ್ ಮಲ್ಪುನೈ ಕೆಲವು ಜನ ಕಾಂಡ ನೆನೆಪಾಪುಜಿ ಅಗ್ಲೆಗ್ ಅಂದ್ ಸತೀಶ್ ಅನ್ನ ಮಾಲ್ಪಾರ್ದ್ ಕಮೆಂಟ್ ಮಲ್ಪುನು ಬೊಕ ಕಾಂಡ ನೆನ್ಪಾಪುಜಿ ದಾದ ಪಾತೆರ್ದು ದಾದ ಪಂತಿನಿಂದ ಮುರನ್ ಲಂಚನೆ ಆತನ ಆ ಜನ ಮುರನ್ ಅಂಜಿ ಲೇಡೀಸ್ ಒಂಜಿ ಕಮೆಂಟ್ ಪಾಡ್ದಿತ್ತುನು ಮಾರೆ ಅನವೇನು ಓದುದು ನೆಜ್ಜಿ ಪೊಕ್ಕಡೆ ಅಂಚಿನೊಂಜಿ ಕಮೆಂಟ್ ಪಾಡ್ದಿತ್ತುನಿ ಅನವೇನು ಓದುದು ನೆಜ್ಜಿ ಅವೇನು ಅಡೆಗೆ ತೂದು ಮನಿ ಪಂದೆ ಗುಲ್ಲೆ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಆಲ್ ಗುಡ್ ಮಾರ್ನಿಂಗ್ ಬಾಯ್ ಸತೀಶ್ ಅನ್ನ ಪನೊಂದುಲ್ಲೇರು ನಾಗೇಶ್ ಅನ್ನ ಓಕೆ ನಾಗೇಶ್ ಅನ್ನ ಇತ್ತು ಹೊರ್ತು ಬತ್ತು ಲೈವ್ ಬತ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಗುಡ್ ನೈಟ್ ಇರೇಗ್ಲಾ ಬಾಯ್ ಗುಡ್ ನೈಟ್ ಲಾ ಗುಡ್ ಮಾರ್ನಿಂಗ್ ಲಾ ಬಾಯ್ ನಾಗೇಶ್ ಅನ್ನ 90 ಕೊರ್ದು ಪಿದಾಡಿಯರು ಸತೀಶ್ ಅನ್ನ ತುಲೆ ಅವು ಅಂದು ಸತೀಶ್ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಅಂದಂದು ಗುಡ್ ನೈಟ್ ನಾಗೇಶ್ ಅನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನೆಲ್ಲ ಇನಿ ಬೈದು ಜರತೆ ಪ್ರಶಾಂತ್ ಇಜ್ಜಿ ಇನಿ ಬೈದು ಜೇರು ಅವು ಒಂಜಿ ಐಡಿ ಹೈಡ್ ಮಲ್ದೆ ಆರಡ ಮೂಜಿ ಐಡಿ ಉಂಡತ್ತ ಬಾಯ್ ಗುಡ್ ನೈಟ್ ನಾಗೇಶ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಕಾಂಡೆಗ್ ಗುಡ್ ಮಾರ್ನಿಂಗ್ ಲಾ ಓಕೆ ನಾಗೇಶ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಅಂದಂದು ಆರು ಒಟ್ಟಿಗೆ ಅನ್ಪಿನಿ ಗುಡ್ ನೈಟ್ ಗುಡ್ ಮಾರ್ನಿಂಗ್ ಒಟ್ಟಿಗೆ ಅನ್ಪಿನಿ ಎಲ್ಲದಲ್ಲ ಇನ್ನಿತ್ತಲ್ಲ ಎಲ್ಲಂಜಿದೆಲ್ಲ ಪನ್ಪೇರು ಅವ್ರವ್ರ ಶೂಟಿಂಗ್ ಪೋತಿದ್ದಾರೆ ಬೆಂಕಿಯ ಬಲೆ ಇಜ್ಜಿ ಚಂದ್ರಾತಿಗೆ ಇರೊಂಜಿ ಪುದಾರ್ ಎಡ್ಡೆ ದೀತಾರ ಮಾರ್ರೆ ಬೆಂಕಿಯ ಬಲೆ ಎಂದು ಇರೆ ಪುದಾರ್ ಒಂಜಿ ಎಡ್ಡೆ ಸೆಲೆಕ್ಟ್ ಮಲ್ದಾರ ಮಾತ್ರ ಇರು ಖುಷಿ ಆಂಡ್ ಬೆಂಕಿಯ ಬಲೆ ಇರ್ ಕಮೆಂಟ್ ಓದುನ ಬೊಡ್ಚಿ ಬೊಕ ಅಗ್ಲೆ ಮಲ್ಪುಜೇರು ಕಮೆಂಟ್ ಅಂದ ಸತೀಶ್ ಅನ್ನ ಆ ಮುರಾಣೆ ಒಂಜಿ ಅಂಚನೆ ಓದುದು ನೆಜ್ಜಿ ಕೋಡೆ ಓದುದೆ ಪೂರ ಮುರನೆ ಒಂಜಿ ಲೇಡೀಸ್ ಒಂಜಿ ಕಮೆಂಟ್ ಪಾಡ್ನಿ ಯಾರೊಂಜಿ ಜುಬೇದಕ್ಕ ಬತ್ತೆರತೆ ನಮ್ಮ ಅಗಲ್ನ ಬರ್ಬಾದನ ಪಾತೆರೊಂದಿತ್ತತೆ ಐಟ್ ಒಂಚೂರು ಆ ಜನ ಕಿರಿಕಿರಿ ಮಲ್ತುನಂಚ ಅಂಚ ರಕ್ಷಿತಕ್ಕ ಪೋದಿತ್ತೆ ಬಂಡೆರ ಐಕ್ದಾದ ನಂಜಿ ಬೇತೆ ನಂಜಿ ಬ್ಯಾಡ್ ಕಮೆಂಟ್ ಪಾಡಿದ್ದು ನಾನು ಓದುದು ನೆಜ್ಜೆ ನಾವು ಲೇಡೀಸಿಗೆ ಪನ್ಯಾರು ಓಕೆ ಗುಡ್ ನೈಟ್ ಅಕ್ಕ ಪನೊಂದುಲ್ಲೇರು ನಾಗೇಶ್ ಅನ್ನೆಲ್ಲ ರಾಜೀವ್ ಅಕ್ಕ ಆಗ್ಲಾ ಗುಡ್ ನೈಟ್ ಪಂಡೇರು ನಾಗೇಶ್ ಅನ್ನೆ ಓಕೆ ನಾಗೇಶ್ ಅನ್ನ ಎಲ್ಲೆ ಬಲೆ ಬಾಯ್ ನಾಗೇಶ್ ಅನ್ನಗ್
ಅರೆ ಸತೀಶನೇ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ಎಂಕುಲೆ ಒಂಜಿ ಮೂವಿ ದೆಪ್ಪುಗ ಚಿಕ್ಕಮ್ಮ ಅವು ಮೂವಿಡ್ ಹೀರೋ ಎನ್ನ ಚಿಕ್ಕಮ್ಮ ಅವೇ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ಉಲ್ಲಾರೇರ್ ಬೆಂಕಿಯ ಬಲೆ ಯಾನ್ ರಡ್ಡ್ ಉನ್ಪೆ ಅವೇ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ. ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಇರು ರಡ್ಡ್ ಉನ್ಲೆ ರಡ್ಡ್ ಅತ್ ಏತ್ ಬೋರ್ಡ್ ಆತ್ ಉನ್ಲೆ ಅವೇ ರಡ್ಡ್ ಪೊರ್ಚಿ ಜಾಸ್ತಿ ಉನ್ಲೆ ಭವ್ಯ ಜೆತ್ತೆರೆ ಕೆಲವೊಂದುಲ್ಲೇರ್ ಅಂದ್ ಅಂದ್ ಭವ್ಯ ಜೆತ್ತದಾನ್ ರಾಜೀವ್ ಅಕ್ಕ. ಅಲ್ಲ ರಾಜೀವ್ ಅಕ್ಕ ಪನೊಂದುಲ್ಲೇರ್ ರಡ್ಡ್ ಉನೋಡ್ಚಿ ಐಟ್ ಏತ್ ಬಂಜಿ ದಿಂಜು ಪನೊಂದುಲ್ಲೇರ್ ಅಂದಿ ರಡ್ಡ್ ಪೊರ್ಚಿ ಏತ್ ಇರೆಗ್ ಬೋಡ ಆತು ಉನ್ಲೆ ಚಂದ್ರಾವತಿ ಅಕ್ಕ ರಡ್ಡೇಟ್ ಬಂಜಿ ದಿಂಜ ಅಂದಿರ್ನ ರಾಜೀವ್ ಅಕ್ಕಲ ಪನೊಂದುಲ್ಲೇರ್ ಎಂಕುಲ್ ಬರ್ಪ ಚಿಕ್ಕಮ್ಮ ವನಸುಗ್ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಚಿಕ್ಕಮ್ಮ ಎಂಕುಲ ವನಸುಗ್ ಬರ್ಪ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಅರೆ ಕಜಿಪ್ ದಾದ ಅಂದ್ ಗೊತ್ತಾಯ್ಜಿ ಮಾರ್ರೆ ಇಜಿನ ವನಸುಗ್ ಪೋತೊಲಿ ಅರೆಗ್ ವೆಜ್ ಆತೈತೆ ಅವು ಬಾಬಾ ಪನೊಂದುಲ್ಲೇರ್. ಓಕೆ ಯಾನ್ ನನ್ನ ಚೋಚೋಡೆ ಪನೊಂದುಲ್ಲೇರ್ ರಾಜೀವ್ ಅಕ್ಕ. ಓಕೆ ಓಕೆ ರಾಜೀವ್ ಅಕ್ಕ. ಓಕೆ ರಾಜೀವ್ ಅಕ್ಕ ಇತ್ತು ಬರ್ತು ಲೈವ್ಗೆ ಬತ್ತಾರತೆ ಮಸ್ತ್ ಟ್ಯಾಂಕ್ಸ್ ಇರೇಗ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲೆ ಬಲೆ ರಾಜೀವ್ ಅಕ್ಕ ಬಾಯ್ ಎಲ್ಲೆ ಬರ್ಪುಜಿ ಒಂಜಿ ಬಿಡೇದಿ ಉಂಡು ಪನೊಂದುಲ್ಲೇರ್ ನಾಗೇಶ್ ಅನ್ನೆ ಅಂದ ನಾಗೇಶ್ ಅನ್ನ ಎಲ್ಲ ಬರ್ಪುಜಾರೇರ್ ನಾಗೇಶ್ ಅನ್ನ ಎಲ್ಲೆ ಬರ್ಪುಜೇರಿಗೆ ಅರೆಗ್ ಒಂಜಿ ಬಿಡೇದಿ ಉಂಡು ಗೆತ್ತಿ ಎಲ್ಲೆ ಬರ್ಪುಜೇರಿಗೆ ನಾಗೇಶ್ ಅನ್ನೆ ಬೊಕೆ ಪಾರ್ಪರ್ ನಾಗೇಶ್ ಅನ್ನ ಫಿಲ್ಮ್ ದೆಪ್ಪುಗ ಪನೊಂದುಲ್ಲೇರ್ ರಾಜೀವ್ ಅಕ್ಕ. ಓಕೆ ಓಕೆ ಫಿಲ್ಮ್ ದೆಪ್ಪುಗ ಬೆಂಕಿಯ ಬಲೆ ಗುಡ್ ನೈಟ್ ಪೂರ ಜನಕ್ಲ ಬೇಜಾರು ಮಲ್ಪಡೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಓಕೆ ಓಕೆ ಮಾತ್ರೆಗ್ಲ ಗುಡ್ ನೈಟ್ ಎಲ್ಲೆ ಬಲೆ ಪೂರ ಪನೊಂದುಲ್ಲೇರ್. ಓಕೆ ಓಕೆ ಅಪ್ಪಣ ಎಲ್ಲ ಲೈವ್ ಎಂಡ್ ಮಲ್ಪೆನ ನಾವೇ ಬಾಯ್ ಮಾತ್ರೆಗ್ಲ. ಒಂಜೆ ಬೊಡೆದಿ ಇಪ್ಪುನಾತೆ ಮಾತೆರೆಗ್ಲ ಪನೊಂದುಲ್ಲೇರ್ ರಾಜೀವ್ ಅಕ್ಕ ಅಂದ್ ಅಂದ್ ಆರ್ನೊಂಜಿ ನಾಗೇಶ್ ಅನ್ನನೊಂಜಿ ಒಂಜಿ ಇಪ್ಪುನ್ಗೆತೆ ಬಿಡೆದ್ದಿ ಅಂಚ ಎಲ್ಲೆ ಬರ್ಪುಜೇರ್ಗೆ ಗುಡ್ ನೈಟ್ ಮಾತ್ರೆಗ್ಲ ಬಾಯ್ ಸತೀಶ್ ಪನೊಂದುಲ್ಲೇರ್ ರಾಜೀವ್ ಅಕ್ಕ. ಓಕೆ ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪೆ ಎಲ್ಲೆ ಪಾತೆರ್ಗ ಮಾತೆರೆಗ್ಲ ಐತು ಬರ್ತು ಲೈವ್ ಬತ್ತೆಂಕ್ಲೆ ಸಪೋರ್ಟ್ ಮಲ್ತನಗ್ಲೆ ಮಾತೆರೆಗ್ಲ ಮಸ್ತ್ ಟ್ಯಾಂಕ್ಸ್ ಎಲ್ಲೆ ತಿಕ್ಕಗ. ಓಕೆ ಓಕೆ ರಾಜೀವ್ ಅಕ್ಕ ಬಾಯ್ ಗುಡ್ ನೈಟ್ ಎಲ್ಲೆ ಪಾತೆರ್ಗ ಬಾಯ್ ಬಾಯ್ ಸತೀಶ್ ಅನ್ನ ಬಾಯ್ ನಾಗೇಶ್ ಅನ್ನ. ನಾಗೇಶ್ ಅನ್ನೆ ಮಂಡೆ ಪನೊಂದುಲ್ಲೇರ್ ಏರ್ನ ಮಂಡೆ ಮಂಡೆ ಬಂಡ ಸೋಮವಾರನೇ. ಓಕೆ ಓಕೆ ಸೋಮವಾರ ತಿಕ್ಕು ಬರ ನಾಗೇಶ್ ಅನ್ನ. ಓಕೆ ಓಕೆ ಅವು ಪನ್ಪುನಿಯೆ ದಿಂಜ ಉನ್ಪೆಂದ್ ಏರ್ಲ ಪನ್ಪೆರ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ಅಂದಿ ರಡ್ಡ್ ಉನ್ಪೆಂದೆ ಪನ್ಪುನಿ ಅತೆ ದಿಂಜ ಉನ್ಪೆಂದ್ ಏರ್ಲ ಪನ್ಪುಜಿ ರಗಲ್ ಬೊಕ ಉನ್ನಗನೆ ಗೊತ್ತು ದಿಂಜ ಉನ್ಪೆರಂದ್ ಪನ್ನಗ ರಡ್ಡ್ ಪನ್ಪುನಿ ಅತೆ ಚಂದ್ರಾವತಿ ಅಕ್ಕ ಉನ್ನಗ ದಿಂಜ ಉನ್ಪೇರು ಅವಂದ್. ಓಕೆ ಓಕೆ ಉಲ್ಲೆ ಚಂದ್ರಾವತಿ ಅಕ್ಕ ನಾನು ಎಲ್ಲ ಲೈವ್ ಎಂಡ್ ಮಲ್ಪೆ ಎಲ್ಲೆ ಪಾತೆರ್ಗ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಚಂದ್ರಾವತಿ ಅಕ್ಕ ನಾಗೇಶ್ ಅನ್ನ ರಾಜೀವ್ ಅಕ್ಕ ಸತೀಶ್ ಅನ್ನ ಗುಡ್ ನೈಟ್ ಗುಡ್ ನೈಟ್.